ಮಾತೆರೆಗ್ಲ ಸುಲ್ಮೇಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಯನ್ನು ಒಟ್ಟು ಸೆರಿಗೆಡು ನಡಪರ ಉಪ್ಪುನ ಗೇನ ಪೊಲಬುದ ಪರಪು ಎಗ್ಗೆ 127 ತುಳುನಾಡು ಗೊಬ್ಬುಲು ಆನಿ ಇನಿ ಈ ಲೇಸಿಗೆ ಮಾತೆರೆಲ್ಲ ಮೋಕೆಡು ಎದುಕೊನುವೆ. ಇನಿತ ಗುರ್ಕರ್ಮೆನ ವೈಸರ ಉಲ್ಲೇರು ಡಾಕ್ಟರ್ ಎ ಜಯಕುಮಾರ ಶೆಟ್ಟಿ ನಿವೃತ್ತ ಪ್ರಾಚಾರ್ಯರು ಶ್ರೀ ಧರ್ಮಸ್ಥಳ ಮಂಜುನಾಥ ಕಾಲೇಜು ಉಜಿರೆ ಮೆರಿನ ಈ ಲೇಸುಗು ಮೋಕೆಡು ಎದುಕೊನುವೆ. ಇನಿತ ಗೇನೋದ ಕೊಲಬು ಕೊರಿಯರ ಉಲ್ಲೇರು ಶ್ರೀ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರು ನಿರೂಪಕರು ಬಕ್ಕ ಬರಹಗಾರರು ಟಿವಿ ನಿರೂಪಕರು ಇನಿತ ಲೇಸುಗು ಮೆರೆಲ್ಲ ಮೋಕೆಡು ಎದುಕೊನುವೆ. ಇನಿತ ಮಲ್ಲ ಬಿನ್ನೆರು ಆದು ಉಲ್ಲೇರು ಶ್ರೀ ಹರಿಪ್ರಸಾದ್ ಪದುವ ಕಾಲೇಜಿದ ದೈಹಿಕ ಶಿಕ್ಷಣದ ನಿರ್ದೇಶಕರು ಮೆರೆಲ್ಲ ಮೋಕೆಡು ಎದುಕೊನುವೆ. ಮಾನಾದಿಗೆದ ಬಿನ್ನೆರಾದ ಶ್ರೀಮತಿ ಲತಾ ಶ್ರೀ ಸುಪ್ರೀತ್ ಮೋಂಟಡ್ಕ ನಿರ್ದೇಶಕರು ಕಾರ್ಯಕಾರಿ ಸಮಿತಿ ಸುಳ್ಯ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ ತಾಲೂಕು ಘಟಕ ಉಪಾಧ್ಯಕ್ಷರು ಜೆಸಿಐ ಸುಳ್ಯ ಪಯಸ್ವಿನಿ ಮೆರೆಲ್ಲ ಈ ಕಾರ್ಯಕ್ರಮಗ್ ಮೋಕೆಡು ಎದುಕೊನುವೆ. ಬೊಕ್ಕ ನಮ್ಮ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲೆರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೆರೆಲ್ಲ ಮೋಕೆಡು ಎದುಕೊನುವೆ. ಶ್ರೀ ಧರ್ಮಸ್ಥಳ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಪುಂದೆತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಮೆರೆಲ್ಲ ಮೋಕೆಡು ಎದುಕೊನುವೆ. ಮಾತಾ ಅಧ್ಯಾಪಕರೆನ್ಲ ವಿದ್ಯಾರ್ಥಿಲೆನ್ಲ ಈ ವೆಬಿನಾರ್ ಸೇರ್ದಿನ ಮಾತಾ ಬಂಧುಲೆನ್ಲ ಮೋಕೆಡು ಎದುಕೊನುವೆ. ಗೇನ ಕೊಲಬದ ವಿಷಯ ಎಗ್ಗೆ 127 ತುಳುನಾಡು ಗೊಬ್ಬುಲು ಆನಿ ಇನಿ ಈ ವಿಷಯಡು ಗೇನದ ಕೊಲಬು ಕೊರ ಉಲ್ಲೇರು ಶ್ರೀ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಮೇರು ಟಿವಿ ನಿರೂಪಕರಾದು ಪುದರ್ಬಡೆಯಿನಾರು ಬರಹಗಾರರ್ಲ ಅಂದ್ ಸರ್ ಇತ್ತೆ ತುಳುನಾಡುದ ಗೊಬ್ಬುಲು ಈ ವಿಷಯದ ಬಗೆಟ್ಟು ಪಾತೆರಡೊಂದು ಕೇನೊಂದುಲ್ಲ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲನ ಸೇರಿಗೇಡಿ ಗೇನದ ಪೊಲಬುದ ಪರಪು ಎಗ್ಗೆ 127 ಈ ಕಜ್ಜದ ಗುರ್ಕಾರ್ಮೆನ್ ವಯಸ್ಸೊಂದಿನಂಚಿನ ಡಾಕ್ಟರ್ ಎ ಜಯಕುಮಾರ್ ಶೆಟ್ರ ಅಂಚನೆ ಮಲ್ಲಬಿನ್ನಿರಾದಿ ಚಾವಡಿಡಿ ಚತುಟಿ ಪುನಂಚಿನ ಶ್ರೀ ಹರಿಪ್ರಸಾದರ ಮಾನಾದಿಗೆದ ಬಿನ್ನರಾದ ಒಟ್ಟಿಗೆ ಪುನಂಚಿನ ಶ್ರೀಮತಿ ಲತಾ ಶ್ರೀ ಸುಪ್ರೀತ್ ಮುಂಟಡ್ಕರ ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ನೆತ್ತ ಪ್ರಾಚಾರ್ಯರಾದಿ ಪುನಂಚಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಮೆರೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾದಿ ಪುನಂಚಿನ ಡಾಕ್ಟರ್ ಮಾಧವ ಎಂ ಕೆರ ಅಂಚನೆ ಇನಿತ ದಿನದ ಕಾರ್ಯಕ್ರಮ ಸಂಯೋಜಕರಾದಿ ಪುನಂಚಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ಶ್ರೀ ಪ್ರಸಾದ್ ಅಂಚನ್ರೆ ಐದೊಟ್ಟುಗು ಇನಿತ ದಿನ ತುಳು ಭಾಷೆದ ಬಗೆಟ್ ಒಂಚಾತೆ ಅಭಿಮಾನದಿ ಒಂದು ಈ ನಿತ್ತ ಈ ಕಜ್ಜೆಡ್ ಪಾಲು ಪಡೆ ಪುನಂಚಿನ ಮಾತ ಮೋಕೆದ ತುಳುವ ಬಂಧುಳೆ ನಿಕ್ಲೆಗೆ ಸುರುಕಾದೆ ಎನ್ನ ಬುಡುಬುಡಲ ಸೊಲ್ಮೇಲು ಬಂಧುಳೆ ಇನಿತ ದಿನ ಕೊರ್ತಿನಂಚಿನ ವಿಚಾರ ಚಾವಡಿದ ಪಾತೆರಕ ತೆಟ್ಟೆ ಪೊನಳೋಯನಂಚಿನ ಒಂಜಾತೆ ಪೊಲಬು ಅವು ತುಳುನಾಡ ಗುಬ್ಬುಲು ಆನಿ ಬೊಕ್ಕ ಇನಿ ಬಹುಶಃ ಉನೇನು ಯಾನು ಭಾಷಣಡು ಪನಂದು ಪೋಯಂದ ಅಂಡ ಕೇಂಡು ನ ನಿಕಲೆಗೆ ಒಂಜಾತೆ ಸ್ವಾದಿಷ್ಟ ಅಂದ ಆವಂದು ಅಂಚಾದ ನಮ್ಮ ಮಹಾತೆರ್ಲ ನಮ್ಮ ಎಲ್ಲಿ ಪ್ರಾಯೋಗು ಬಹುಶಃ ನಮಗೆ ಎಂಚಿತ್ತಿನ ಗುಬ್ಬುಲೇನು ಗುಬ್ಬುದನ ಅವೇನು ಮಹಾತವರ ನೆಂಪು ಮಲ್ತೊಂದು ಬರೋಡಾಪುಳು ಬಂದೊಳೆ ಅಂಚಾದೆ ನಮ್ಮ ಗೊಬ್ಬೊಂದು ಆನಿದ ಅಜನೆನ ಹೊರ ಮನಸ್ಸಿಗೆ ಗೆತ್ತಣಂದು ಬೊಕ್ಕ ಇನಿಕ್ ದಾದ ಆತನು ಪನ್ಪುನೇನು ತೆರಿಪು ನಂಚಿನ ಪ್ರಯತ್ನ ಮಾಡ್ತೊಣಗ ಆನಿ ಪನ್ನಗ ನಮ್ಮ ಶಾಲೆಗೆ ಹೋಗುವಂದಿತ್ತಿನ ದಿನ ಎನ್ನ ವಿಚಾರಗಳು ಪನ್ಪೆಂದ ಅಂಡ ಹಳ್ಳಿದ ಜೀವನ ಇಂಕಲು ಶಾಲೆಗೆ ಪೋಪುನವೇ ಒಂಚು ಭಾರಿ ಖುಷಿ ದಾಗಿಂದ ಕೆಂಡ ಪೋನಾಗ
ಇನ್ನಿತ ಲೆಕ್ಕ ಬಸ್ಸು ಇಜ್ಜಾಂಡು, ರಿಕ್ಷಾ ಇಜ್ಜಾಂಡು, ಕಾರ್ ಇಜ್ಜಾಂಡು, ಬೈಕ್ ಇಜ್ಜಾಂಡು ಒಂಜಾತ್ ನಿರಕರೆ ತಮಾತ ಜೋಕುಲು ಒಟ್ಟುಗ ಒಂದು ಕಾಕಿದ ಚಡ್ಡಿಗೆ ಬಲ್ದ ಅಂಗಿ ಪಾಡೊಂದು ಕಾರಿಗೆ ಮುಟ್ಟು ಇತ್ತಂಡ ಇಜ್ಜಿಡ ಇಚ್ಚಿ ಅಂಚಿತ್ತಿನ ಸ್ಥಿತಿ ಮಂಡ್ಯಗ್ ಕಾಕಿದ ಚಿರಾವನು ಬೆರ್ಕಟ್ಟು ಪಾಡೊಂದು ಒಂಜಾತ್ ದೂರ ನಡತೊಂದು ಪೋಪುನಂಚಿನ ಗೌಜಿ. ಆ ನಡತೊಂದು ಪೋಪುನಂಚಿನ ಗೌಜಿಡ್ ಒಂಜಾತ್ ಗೊಬ್ಬುಲು ಬೆರಿ ಪತ್ತನ ಇಪ್ಪು ಅತ್ತಡ ತಿಕ್ಕುನಂಚಿನ ಏತ್ ಸೊತ್ತುಲನ ಆ ಸೊತ್ತುಲ ಮಾತಿಟ್ಲ ಒಂಜಿ ಗೊಬ್ಬು ಗೊಬ್ಬೊಂದು ಶಾಲೆಗೆ ಪೋಪುನಿ. ಶಾಲೆಡ್ಲ ಅಂಚೆನೆ ಆನಿದ ದಿನಟ್ ಇನಿತ ದಿನ ನಮ್ಮ ಜೋಕ್ಲೇನು ಶಾಲೆಗೆ ಕಡಪುಡ್ನಾಗ ಈ ನೂದುಮಾರ್ಕೆ ಬರಡು ಮಗ ಪನ್ಪುನಂಚಿನ ಒತ್ತಾಯ ಇಲ್ಲಡಿಚ್ಚಾಂಡು ಇಲ್ಲಡಿತ್ತಿನಂಚಿನ ಅಪ್ಪ ಅಮ್ಮೆ ಎಂಕುಲು ಶಾಲೆ ಪೋತುಜ ಜೋಕುಲಾಂಡಲ ಕಲ್ಪಡು ಪನ್ಪುನ ನಿಲೆಟ್ಟು ನಮ್ಮನ್ನ ಮಾತೆರನ್ನ ಶಾಲೆ ಕಡಪುಡ್ತಿತ್ತೇರು. ಅಂಚಾದ ಶಾಲೆಡು ಒಂಜಾತ ಗೊಬ್ಬು ಮಾಸ್ಟರ್ನ ಪೆಟ್ಟು ಒಂದಿನ ಮಾತ ತಿನ್ನೊಂದು ಬುಳೆಚ್ಚಿಲಗ ಬರ್ಪುನಂಚಿನ ಪುರ್ತು ಬಯ್ಯಾಗ ನಮ್ಮ ಇಲ್ಲಾಗ ಬರ್ಪ ಇಲ್ಲಾಗ ಬನ್ನಗಲ ಅಂಚೆನೆ ಸಾದಿಡ್ ಗುಡ್ಡೆಡ್ ತಿಕ್ಕುನಂಚಿನ ಏತ್ ಸೊಪ್ಪುಲುಲ್ಲನ ಏತ್ ತಪ್ಪುಲುಲ್ಲ ನಾವೇನ್ ಮಾತ ಮುಡ್ತೊಂದು ಬರ್ಪುನಂಚಿನ ಗಳಿಗೆ ಇಲ್ಲಾಗ ಬತ್ತು ಮುಟ್ಟಿಯನ ಗಂಜಿ ರಡ್ಡು ರಪ್ಪ ಉಂಡೊಂಡ ಅಪೆದ ಮೇಟಿ ಕೇಂಡು ನಂಚಿನ ಒಂಜಿ ಇಸಿಲ್ದ ಶಬ್ದಗೂ ಕೆಬಿಯ ಒಂದು ಗೊಬ್ಬುದ ಕಲಕ ನಮ್ಮ ಪಾರು ಪೋದ ಒಂದಿತ್ತಂಡೆ. ಆನಿದ ಕಾಲದ ನಮ್ಮ ಗೊಬ್ಬಿನಂಚಿನ ಗೊಬ್ಬುಲು ಎಂಚಿನ ಇತ್ತಂಡೆ. ಬಹುಶಃ ಸುರು ಮಲ್ಪುನಂದಾಂಡ ಲಗೋರಿ ನಂಗೆ ಮಾತೆರೆಗಲ ಗೊತ್ತಿತ್ತಿನಂಚಿನ ಗೊಬ್ಬು. ಆ ಲಗೋರಿ ₹2 ರಬ್ಬರ್ದ ಬಾಲ್ ನಡುಟು ದೀತಿನಂಚಿನ 7 ಇಂಚಿನ ವರ್ಬ ಬಚ್ಚ ಪಣ ಕಲ್ಲುಲು ಆ ಕಲ್ಲದ ಅಟ್ಟಿನ ಈಡದೀದು ಪೊಡಿ ಮಲ್ತದೆ. ಆ ಬಚ್ಚೊಲೆನು ಅಂಚಿಂಚಿ ಮಲ್ತಿನಾಯೇ ಪಿರ ಆ ಬಚ್ಚೊಲೆನು ಒಟ್ಟು ಮಲ್ತದೆ ಅವಳು ಗೋರಿ ಕಟ್ಟೋಡು. ಆಯ್ ಕಟ್ಟು ನಲ್ಪ ಈ ಎದುರ್ದ ಚೆಂಡದಾಯೇ ಎದುರ್ದ ಕಲತಾಯ ಆಗ ಹಾಕಿ ಅಂದಾಂಡ ಆಯೇ ಇಪ್ಪೆದ ಮಾರ್ಕೆಲ್ಗೆ ಬರ್ಪೆ ಗೊಬ್ಬು ಏರೆಗಳಾಯ್ಜಿ ಒಂಜಿ ವೇಳೆ ಅಕುಲು ಹಾಕು ದುಂಬೆ ನಮ್ಮ ಕಟ್ಟಿ ಅಂದಾಂಡ ಒಂಜಿ ಲಗೋರಿ ಅವು ಬೊಬ್ಬೆನೆ ಬೇತೆ ಅವು ಖುಷಿಯೇ ಬೇತೆ. ಬಹುಶಃ ಇನ್ನಿತ ದಿನ ಬಯ್ಯಾಗ ಜೋಕುಲ್ನ ಲಗೋರಿ ಪನ್ಪುನಂಚಿನ ಸ್ವರ ನಂಗೆ ಒಲ್ಲ ಕೇಂದ್ರ ತಿಕ್ಕುಚಿ ಐಟ ಆತ ಚಾತುರ್ಪೈತಂಡ ಆ ಗೊಬ್ಬುಡು ಎದುರುದಾಯೇ ಏಪ ನಂಕ್ ಈಡದೀಪೆ ನಮ್ಮ ಒಲ್ಪ ತಪ್ಪಾವಲಿ ಆ ಮಣ್ಣು ಪೊರೆಲ್ದು ಮಣ್ಣನ್ನು ಪಂಚೊಂದು ಬೂರೊಂದು ಲಕ್ಕೊಂದು ಬಲಿಪುನಂಚಿನ ಪೊರ್ಲು ಇತ್ತಂಡ ಲಗೋರಿ ಬುಡಿ ಅಂದಾಂಡ ಇವಿ ಈ ಮಾರ್ಕೆಲ್ಗೆ ಬಂದಾಗ ಕುಡವಂಚಿ ನೆಂಪಾಪುನ ಗೊಬ್ಬು ಬೆಳ್ಚಂಡಿ ಅವೇ ₹2 ರಬ್ಬರ್ದ ಬಾಲ್ ಅಪೆದ ಮೇಟುವಂತ ಜೋಕುಲು ಇಪೆದ ಮೇಟುವಂತ ಜೋಕುಲು ಒರಿಯನ ಕೈಟ್ ಆ ರಬ್ಬರ್ದ ಚೆಂಡು ಅವೇನೆ ಎದುರ್ದಾಯನ ಬೆರಿಕ ಹತ್ತಿರ ಕಾರ್ಗ ಈಡ್ದೀದು ದಕ್ಕೋಡು ದಕ್ಕಿನ ಚೆಂಡು ಬೂರುಂಡ ಆ ತಂಡದೇ ಔಟ್. ಈ ತಂಡದ ಕಲೆಗೆ ಒಂಜಿ ಅಂಕ ಇಂಚಿತ್ತಿನ ಅಂಕ ಸಂಕದ ಗೊಬ್ಬು ಐಟ್ಲ ಒಂಜಾತ್ ಚಾತುರ್ಪುಲು ಅವೇನು ಬುಡಿ ಅಂದಂಡ ಜೋಕುಲಾಟಿಕೆಡು ಗುಬ್ಬು ದಿನ ಬೊಕ್ಕೊಂಜಿ ಪೊರ್ಲುದ ಗುಬ್ಬು ಬಂಡ ಕಲ್ವೆ ಬಕ್ಕ ಪೊಲೀಸ್ ಆಜಿ ಜನ ಕಲ್ವನಕಲು 2 ಜನ ಪೊಲೀಸ್ ದಕಲು. പക്ഷെ ಕಲ್ವನಕಲೇನೆ ಬೆರಿ ಪತ್ತನೋ ಆಟ ಈ ಪೊಲೀಸ್ ದಕಲೆಗೆ ಅಕ್ಕಲು ತಿಕ್ಕದ ಬೂರಿ ಎರಡ ಒಂಜಾತ್ ಬಡು ಪೊಡಿಯ ಒಂದಿತ್ತಂಡೆ ಈ ಕಲ್ವನಕಲು ತಿಕ್ಕದ ಬೂರ್ನ ಹೆಜ್ಜಿದೆ ಬಂಡ ಹಾಕಲು ವಾ ಮಾಂಟೇಡು ವಾ ಗುಡ್ಡೇಡು ವಾ ಗುರುಂಪೇಡು ವಾ ಬಲ್ಲಡು ವಾ ಬೇಲಿಡು ನೇಲೊಂದಿತ್ತಿರಂದು ಏರಿಯಾಗಳ ಗೊತ್ತಿ ಜಂಗಲ್ ನೆಟ್ಟು ಒಂಜಿ ಫ್ರೆಂಡ್ ಇತ್ತೆ ಆಯ್ ಬಯ್ಯ 5 ಗಂಟೆಗೆ ಕಲ್ವೆ ಆದ ಪೋಯಂದಂಡ ಆಯ್ ಪಕ್ಕ ಬರ್ಪು ನಿಮಿತ್ತ 7 ಗಂಟೆಗೆ. പക്ഷെ ಆಯನ್ 10 ಆ ದಿನೊಟ್ಲ ಸಾಧ್ಯ ಒಂದಿ ಚಾಂಡಿ ಲಗೋರಿ ಆಂಡಿ ಬೆಳ್ಚಂಡಿ ಆಂಡಿ ಕಳ್ಳ ಪೊಲೀಸ್ ಆಂಡಿ ಅಲ್ಬರ್ದ ಬಕ್ಕ ಒಂಜಿ ನೆಂಪಂಪಿನ ಗೊಬ್ಬು ಬಂಡ ಮರ ಕೋತಿ ಒಂಜಿ ಮಿತರ್ನ ಬರ್ತಿನ ಮರನ್ ಆ ಮರದ ಜಪ್ಪ ಅಂದೆ ಬೇತೆ ನೆಲಕ ಕಾರು ಊರಂದೆ ಗೊಬ್ಬು ನಂಚಿನ ಗೊಬ್ಬು ಅವೊಂಜಿ ಮಂಗನೆ ಆ ಮಲ್ಲ ಮರಾರ್ದ ಮರ ಗೆಲ್ಲಿಡ್ದು ಗೆಲ್ಲಲು ಹಾಗೆಂದೇ ಪೋಂದಿತ್ತೆ. ಬಹುಶಃ ನಮ್ಮ ತೂದುಪಾಯಿ ಗೋಕುದ ಮಾಡಿಡಿ ಈ ಗುಬ್ಬುಲೆಗೆ ಒಂದೇ ಅಶನೆ ಇತ್ತಂಡಿ ಇನಿಕ್ಕಲ ನಮ್ಮ ಪಿರಾಕದ ಜೋಸ್ಯಲು ದಿಗನಾಗ ಹೊರವರ ಆ ಮರಕ್ಲೇನು ತೂನಾಗ ಆ ಗೊಬ್ಬು ನಂಗೆ ನೆಂಪಾಪನ್ ಬಂದೊಳೆ. ಈ ನಾಲಿನ ಬಿಡ್ದು ಬೊಕ್ಕೊಂಚಿ ನಮ್ಮ ಗೊಬ್ಬಿನಂಚಿನ ಗೊಬ್ಬು ಕೆಂಡ ತುಳುವ ನಾಡಿ ಕುಟ್ಟಿದೊನ್ನೆ. ಬಹುಶಃ ಬಾರಿ ಒಂಜಿ ಚಾತುರ್ಪುದ ಗೊಬ್ಬು ಆ ಕುಟ್ಟಿಗೆ ಆ ಕೋಲುಡು ಹಾಕು ನಂಚಿನ ಪೆಟ್ಟಿ ಅವೇನೆ ಎದುರು ಕಲತಾಯೆ 10 ನಂಚಿನ ಚಾತುರ್ಪು ತತ್ತು ಮೋಸೋಡು ಅಂಚಿಂಚ ಅಂಡ ಒಂಜಾತ್ ಕಣ್ಣು ಪೋತಿನ ಘಟನೆಲು ನೆಂಪುದ ಗೊಂಚಿಲಿಗೆ ನಂಗೆ ತಿಕ್ಕೊಂಡು ಬಾ ಸರಿ ಅವು ಬುಡಿ ಅಂದಾಂಡ ಬೊಕ್ಕ ನಮ್ಮ ಎತ್ತಿನ ಗೊಬ್ಬು ಕೆಂಡ ಅವು ನಿಂದು ನಾವು ಮರ್ಯಾಲದ ಬರ್ಸ ಕರಿ ಬೊಕ್ಕ ಬೊಲ್ಲ ಜತ್ತದು ಪೋಯಿ ಬೊಕ್ಕ ಪರಪು ನಂಚಿನ ತಿಳಿ ನೀರಿಡಿ ಆ ತುದೆತ್ತ ಗುಂಡಿಡಿ
ಒಂಜಾತ್ ನೀಂದಟಿಕೆದ ಪರ್ಬ ಬಿರ್ದು ಗೌಜಿ ಆ ನೀಂದು ನೆಟ್ಟಲ ಒಂಜಿ ಬಾರಿ ಕ್ರಮ ಇತ್ತಂಡು ಐಟ್ ಒಂಜಿ ಗೊಬ್ಬು ಇತ್ತಂಡು ಓವೆ ಕಲ್ಲು ಒಂಜಿ ಕಲ್ಲನೆ ಒರಿ ಮುರ್ಕುದ ಅಡಿಗೆ ದೀದು ಬರ್ಪೆ ಅವೇನೆ ಬಾಕಿ ಒರಿಜಿನ ಅವೇ ಕಲ್ಲನ್ನು ನಾಡ್ದಕ ನೋಡು ಪುಷ ಆನಿದ ಕಲ್ಲಡು ಅವು ಒಂಜಿ ಬಾರಿ ಉಮೇದದ ಗೊಬ್ಬುದ ಯಾಬಂಡ ತುದೆಟ್ಟು ನೀಂದದು ನಮಕ್ ರಟ್ಟೆ ಬೊಡಿಯಾನಗಲ ಆ ಒಂಜಿ ಉಮೇದು ಕೊರ್ರೆಗ್ ಬೋಡಾದು ಆ ಒಂಜಿ ಗೊಬ್ಬುಗು ನಮ್ಮ ದುಂಬ ತೊಳೊಂದಿತ್ತ ಅಲ್ಪರ್ದ ಬೊಕ್ಕ ಜಾತ್ರೆದ ಕಲಕ್ ನಮ್ಮ ಪೋಯಂದಾಂಡ ತಿಕ್ಕೊಂದಿತ್ತೀನಿ ತಪ್ಪಂಗಾಯಿ ಒಂಜಿ ತಾರಾಯಿ ಆ ತಾರಾಯಿನ 10 ದಿನಂಚಿನ ಯಜಮಾನೆ ಒಂಜಿ ರಡ್ಡು ಮೂಜಿ ಪಣದು ಆ ತಾರಾಯಿ ಹಿಡ್ದು ಕೈ ಬಿಡ್ಪೆ ಅಪಗ ಆ ತಾರಾಯಿಗೆ ಬೋಡಾದು ಜೋಕುಲ್ಡ ಉಡ್ಡ ಪತ್ತ ಏರಡ ಚಾತುರ್ಪುಂಡ ಏರಡ ತಂಕ ಉಂಡ ಏರಡ ಅಂಕೊಡು ಸಾಧು ಕಾದು ನಂಚಿನ ಬಿಲೆ ಉಂಡ ಆಯಕ್ ಆ ತಾರಾಯಿ ದ ಇನಾಮು ತಪ್ಪಂಗಾಯಿ ಬಾರಿ ಒಂಚಿ ಮಲ್ಲ ಬಾರಿ ಒಂಚಿ ಅಬ್ಬರದ ಗೊಬ್ಬು ಕೆಲವು ಸರ್ತಿ ಇಡೀ ಕೆಸರಡು ಪೊರಲೊಂದು ಇಡೀ ಆ ಮಾರ್ಗೊಡು ಅಂಚಿಂಚಿ ಬೂರೊಂದು ಲಕ್ಕೊಂದು ಆ ತಾರಾಯಿಗೆ ಉಡ್ಡುದಿನ ನೆಂಪು ಅವು ಇನಿಕಲ ಬಾರಿ ಒಂಚಿ ಪೊರ್ಲು ಕೊರ್ಪುಂಡು ಇನಿಕಲ ಚೌತಿ ಅಷ್ಟಮಿ ಅನಾಗ ಒಂಜಾತ ಕಲ್ಲಟ್ಟು ಈ ತಪ್ಪಂಗಾಯ ಒಂದಿತ್ತನ ನಂಡ ಖಂಡಿತವಾದಲ ನಂಕ್ ಆನಿ ಕಾಲದ ನೆಂಪು ಜೊತೆ ಹಾಕೊಂಡು ಒಂದ್ರೆ ಅಲ್ಪರ್ದ ಬೊಕ್ಕ ಅವೇ ಜಾತ್ರೆದ ಕಲ್ಲಟ್ಟು ಎದುರು ಪೋಯಂದ ಅಂಡ ನಂಕ್ ತೂವರ ತಿಕ್ಕುನು ತಾರಾಯ್ದ ಕಟ್ಟ ಆ ತಾರಾಯ್ದ ಕಟ್ಟಡ್ಲ ರಡ್ಡು ವಿಧ ಇತ್ತಂಡೆ ಒಂಜಿ ತಾರಾಯಿನ ಅಂಚಿಡ್ಲ ಅಪ್ಪೆದ ಮಾರ್ಗಿರಲ್ಲ ಇಪ್ಪೆದ ಮಾರ್ಗಿಲ್ಲ ರಡ್ಡು ಜನ ಪತ್ತದು ಕೈಟೆ ಪತ್ತೊಂದು ತಾರಾಯಿಗೆ ತಾರಾಯಿ ಹಾಕೊಂಡು ಐಟ್ಲ ಒಂಜಾತು ವಿಧಕುಲು ಬಂಜಿ ಕೊರ್ರೆ ಬಲ್ಲಿ ಮೋನೆ ಕೊರ್ರೆ ಬಲ್ಲಿ ಬೆರಿ ಕೊರ್ರೆ ಬಲ್ಲಿ ಈ ತಾರ ಇಡ್ಲ ಒಂಜಾತು ಚಾತುರ್ಪುನು ಆನಿದ ಗುಬ್ಬುದ ನಮ್ಮ ಪೆರಿಯಕುಲು ನಂಗೆ ಪಂಡದ ಕುರಿಯರಿ ಅಲ್ಪರ್ದ ಬೊಕ್ಕ ರಡ್ಡು ಜನ ದೂರ ಉಂಟೊಂದು ತಾರಾಯಿನು ಪೊರೆಕೊಂಡು ಏರ್ನ ತಾರ ಇದ್ದಾರಿಂದ ಅಕುಲು ಸೋತಿಲೆಕ್ಕ ಏರ್ನ ತಾರ ದರಿಯಂದೇವರಿಂದ ಅಕುಲು ಗೆಂದಿಲೆಕ್ಕ ಅಲ್ಪರ್ದು ನಮ್ಮ ಎದುರು ಬತ್ತಂದಾಂಡ ನಂಕ ತಿಕ್ಕ ನಾವು ಕೋರಿದ ಕಟ್ಟ ಬಹುಶ ಒಂಜಿ ಜನಪದ ಕ್ರೀಡೆಯಾದೆ ಉಂದುಲ ಬುಳೆಚ್ಚುಲಗ ಬತ್ತಿ ನಾವು ಒಂಜಾತ್ ಕಡೆಟ್ ದೈವಸ್ಥಾನ ಇಪ್ಪು ದೇವಸ್ಥಾನ ಇಪ್ಪು ಜಾತ್ರೆದ ಮನದಾನಿ ಐದ ಜಾಗಡ್ ನೆತ್ತೆರದ ಆವರಣ ಆವಡು ಪಂಪನಂಚಿನ ವಿಶೇಷ ಉದ್ದೇಶ ಅನ್ನೋದು ಒಂದು ಸುರುವಾಯಿನಂಚಿನ ಒಂಜಿ ರೀತಿದ ಕ್ರೀಡೆ ಬಹುಶ ಇನಿಕಾನಗ ಆನಿದ ಕಾಲುಡು ಇತ್ತಿನಂಚಿನ ಮಡಿವಂತಿಕೆ ಆನಿದ ಕಾಲುಡು ಇತ್ತಿನಂಚಿನ ಶ್ರೀಮಂತಿಕೆ ಮಹಾತಲ ಜಾಸ್ತಿ ಆದ ಪೋತಿನಂಚಿನ ಒಂಜಿ ಗೊಬ್ಬು ಅವಿನಿ ಕೋರಿದ ಕಟ್ಟ ಈ ಕೋರಿ ಪನ್ನಗ ಕುಡವಂಜಿ ನಮ್ಮ ಬಾಲ್ಯ ಜೀವನಡು ಗುಬ್ಬುದಿನಂಚಿನ ಕೋರಿಲು ನೆಂಪಾಪ ಶಾಲೆದ ಪುಸ್ತಕದ ನಡೂತ ಪುಟನ್ನು ಪರಿತೊಂದು ಅತ್ತಡ ಇಲ್ಲಡು ಸಾಮಾನು ಕಂಜಿನಂಚಿನ ಒಂಜಾತ್ ಕಾಕ ಜಿಲ್ಲೆನು ಒಟ್ಟು ಮಲ್ತೊಂದು ಅಂಗಡಿ ದರಡ ಪೇಪರ್ ನಟೊಂದು ನಮ್ಮ ಇಲ್ಲಡು ಕಾಕಜಿಡು ಕೋರಿ ಮಲ್ತೊಂದಿತ್ತ ಆ ಮಲ್ದಿನಂಚಿನ ಕಾಕಜಿದ ಕೋರಿನ ಬಿರಲ್ಡು ಸೆಡ್ಡಿದು ಏರ್ನ ಕೋರಿ ಕಬ್ಬೆ ಬೋರ್ನ ಆ ಕೋರಿದಾಯೇ ಸೋತೆ ಏರ್ನ ಕೋರಿ ಸರ್ತ ಉಂಟುಂಡ ಆ ಕೋರಿದಾಯೇ ಗೆಂದಿಯ ಪನ್ಪುನಂಚಿನ ಒಂಜಿ ನಿಘಂಟಿಡು ಆ ಗೊಬ್ಬುಲ್ನ ಗೊಬ್ಬೊಂದಿತ್ತ ಅಲ್ಪರ್ದ ಬಕ್ಕ ಅವೇ ಕೋರಿ ಸಂಪಾಯ್ದ ಈರೆಕ್ ಸಂಪಾಯ್ದ ಕಡೆ ನಮ್ಮ ಮುತ್ತಿನ ಅಲ್ಪ ಜಪ್ಪುನಂಚಿನ ಸುನೆತ್ತ ಜಾಗಗ್ ಬ್ಲೇಡ್ ಕಟ್ಟದು ರಡ್ಡು ಅಪೆದ ಮೇಟೋರಿ ಇಪೆದ ಮೇಟೋರಿ ರಡ್ಡು ಕೋರಿದ ಲೆಕ್ಕ ಮಲ್ತದು ಅವೇನು ಅಂಚಿಡ್ದ ಇಂಚು ಬಿಡೊಂದಿತ್ತ ವಾ ಸಂಪಾಯ್ದ ಈರೆತ್ತ ನಡು ಮರ್ಗಿಲ್ ತುಂಡಾಡ ಆ ಕೋರಿ ಪೋಯಿ ಲೆಕ್ಕ ಇಪೆದ ಮರ್ಗಿಲ್ದ ಏನ ಗೆಂದಿ ಲೆಕ್ಕ ಬಹುಶಃ ಅವಲ ಒಂಜಿ ಬಾರಿ ಒಂಜಿ ಕುಶಿತ ಗೌಜಿದ ಗೊಬ್ಬು ಆದಿತ್ಯನಂಚಿನ ಕಾಲ ಇತ್ತಂಡೆ ಪಂದ್ರೆ ಅಲ್ಪರ್ದ ಬಕ್ಕ ನಮಕೊಂಜಿ ಬಯ್ಯಾನಾಗ ಭಾರೀ ಮರಲಿತ್ತೇನೆ ಉಪ್ಪಿತ್ತೋ ಮಾಯಿತ್ತೋ ಒಂಜಿ ಗೊಬ್ಬು ದಾದಂದ ಕೆಂಡ ಆ ಬೇರಡಿ ನೇಲು ನಾವು ಗೋಳಿದ ಮರನ ಅತ್ತಡ ಈ ಬನತ ಜಾಗಡಿ ಇಪ್ಪುನಂಚಿನ ಒಂಜಾತ್ ಬೂರು ಅವು ಉಜ್ಜಾಲದ ಲೆಕ್ಕ ಇತ್ತಂಡೆ ಐಟ್ ಒಂಜಾತ್ ಬಿರ್ದದ ನೆಲಾಟಿಗೆ ಒಂಜಾತ್ ಗೊಬ್ಬುಲು ಬಹುಶಃ ಇನಿಕಾನಾಗ ಬನ ಉಂಡು ಅಂಡ ಬೇರಿಜ್ಜಿ ಬನ ಇತ್ತನಂದ ಬೇರೆ ಇತ್ತನಂದ ಅಂಡಲ ಗೊಬ್ಬರ ಜೋಕುಲಿಜ್ಜ ಅಂಚಿತ್ತಿನ ಕಾಲಘಟ್ಟ ಬಹುಶಃ ಆಣು ಜೋಕುಲು ಈತ ಮಾತ ಗೊಬ್ಬು ಗೊಬ್ಬೊಂದು ಪುನಗ ಪೊಣ್ಣು ಜೋಕುಲು ದಾದ ಮಲ್ತೊಂದಿತ್ತೇರಿ ಬಹುಶಃ ಪೊಣ್ಣು ಜೋಕುಲ್ದಲ ಗೊಬ್ಬುದ ಒಂಜಾತ್ ಪೊಲಬ ಇತ್ತಂಡು ಬಯ್ಯಾನಗ ದುಂಬದ ಕಲಡು ಕಣ್ಣ ಮುಚ್ಚಾಲೆ ಗೊಬ್ಬು ಒಂಜಾತ್ ಪೊಣ್ಣು ಜೋಕುಲು ಒಟ್ಟು ಸೇರಿಯರಂದ ಅಂಡ ಕಣ್ಣ ಮುಚ್ಚಾಲೆ ಒರ್ತಿನ ಕಣ್ಣಗ ಕುಂಟು ಕಟ್ಟೀರಿ ಬಾಕಿ ದಕ್ಕಲು ಬರಿ ಬರಿಟ್ಟು ಬಲ್ತೀರಿ
ಆ ಕಣ್ಣ ಮುಚ್ಚಾಲೆಡು ಒಂಜಿ ಪೊಣ್ಣು ಜೋಕುಲ್ನ ಚಾತುರ್ಪೈತಿ ನೆಂಚಿನ ಕೆಂಡ ಬಲಿಪು ನಂಚಿನ ಪೊರ್ತುಡು ಕಾರದ ಗೆಜ್ಜೆನು ದೆತ್ತದಿ ಒಂದಿತ್ತೇರಿ. ಕೆಲವು ಸರ್ತಿ ಅವು ದೆತ್ತಿದೀನ ಉಲೇ ಒರಿದಿ ಇಲ್ಲಾಡೆ ಪೆಟ್ಟದಿಂದ ಬೊಕ್ಕ ಬೈ ಕತ್ತಲೆಗೆ ಇಲ್ಲದ ಬತ್ತ ಗೆಜ್ಜೆ ಕೊಂಡು ತಿನ್ನಲಿ ಬುದ ಬಂಡ ಆಲು ಗೆಜ್ಜೆದ ಶಬ್ದೋಡು ಬಲ್ತಂಡ ಕಣ್ಣಿಗೆ ಕುಂಟು ಕಟ್ಟದಿನಲೆಗೆ ಅಲ್ಲ ಅಜ್ಜದ ಪೊಲಬು ತಿಕ್ಕೊಂಡು ಹಾಲು ಬತ್ತು ಪತ್ತು ಒಲು ಪನ್ಪುನಂಚಿನ ಉದ್ದೇಶ. ಅಲ್ದರದ ಬಕ್ಕ ಕಂಬಾಟ ಈ ಪುಣ್ಯ ಜೋಕುಲು ಒಂಜಿ ಆತ ಕಂಬಲು ಏರೆ ಕಂಬ ದಿಕ್ಕಿ ಜಾಕಲು ಔಟ್ ಕಂಬಾಟ ಪಣದು ಗೊಬ್ಬೊಂದಿತ್ತೇರಿ. ಅಲ್ತಿರ್ದ ಬೊಕ್ಕ ಜಿಬುಲಿ ಏರ್ನ ಇಲ್ಲಡೆಗೆ ಪೋಂಡಲ ಒಂಜಿ ಆತ ಚೌಕ ಬಾಡಿ ಏರಿ ಒಂಜಿ ಆತ ಓಡುದ ತುಂಡು ಕಣತೇರಿ ಆ ಜಿಬುಲಿ ಗೊಬ್ಬಿರಿ. ಅಟ್ಲ ಒಂಜಿ ಭಾರಿ ಖುಷಿ ಆ ಕಲೆಗೆ. ಅಟ್ ಒಂಜಿ ಆತ ಚೊರ ಅವರೆಂಡು ಒಂಜಿ ಆತ ಗಲಾಟೆ ಅವರೆಂಡು ಒಂಜಿ ಆತ ಬಯ್ಯಗು ಕೋಪ ಅದು ಮನದಾನಿ ಕಾಂಡೆ ಪಿರ ಅಕುಲು ಒಟ್ಟುಗ ಅವರೆಗುಂಡು. ಈ ಪೊಣ್ಣು ಜೋಕಲ್ನ ಅವೊಂಚಿ ಗುಬ್ಬಿತ್ತಿನ ದಂಡ ಬೊಕ್ಕೊಂಚಿ ಕಲ್ಲಾಟ ಒಂಜಿ ಆತ ಕಲ್ಲುನು ಒಟ್ಟು ಮಲ್ತೊಂಡೇರಿ ಅತ್ತಿಡ ಕರವೀರ ಪೂತ ಬಿತ್ತನು ಒಟ್ಟು ಮಲ್ತೇರಿ. ಅವೇನೆ ಅಂಗ ಹಿಡಿದು ಮುಂಗೈಕ್ ರಾಪಾದು ಪತ್ತು ನಂಚಿನ ಗೊಬ್ಬು. ಹಿರಿಯಾಕುಲು ದುಂಬದ ದಿನ ಕೆಲವು ಸರ್ತಿ ಈ ಕಲ್ಲಾಟ ಗೊಬ್ಬುನ ಪುಣ್ಣು ಜೋಕುಲಿಗೆ ನೆರೊಂದಿತ್ತೇರಿ. ದೇಗಂದ ಕೆಂಡ ಕಲ್ಲಾಟ ಗೊಬ್ಬುಂಡ ಕೈತ ತಟ್ಟು ಮನ್ಪುನವು ದಡ್ಡು ಕಟ್ಟುಂಡು ಕಾಜಿದೀಯರೆಗೆ ಬಂಗಾಪುಂಡು. ಬಹುಶಃ ಇನಿಕಾನಗ ಕಲ್ಲಾಟ ಗೊಬ್ಬುನ ಪೊಣ್ಣು ಜೋಕುಲ್ಲ ಇಜ್ಜ ಕೈ ದಡ್ಡು ಕಟ್ಟುಜಿ ಅಂಡ ಕಾಜಿದೀಪಿನ ಪೊಣ್ಣು ಜೋಕುಲ್ಲ ತೂವರೆ ತಿಕ್ಕುಜ. ಬಹುಶಃ ಕಲ್ಲಾಟ ಇತ್ತಂಡೆ ಅಲ್ಪರ್ದ ಬೊಕ್ಕ ತೂಯಂದ ಅಂಡ ಪೊಣ್ಣು ಜೋಕುಲ್ನ ಕುಡವಂಚಿ ಗುಬ್ಬು ಇತ್ತೀನಿ ಅವು ಟೊಂಕೊಡು ಬಾರಿ ಬಿಡ್ಸೇರಿ. ಟೊಂಕ ಪತ್ತದೆ ಒಂಜಿ ಹತ್ತು ಜನನು ಔಟು ಮಲ್ಪುನ ಅತ್ತಿಡ ಅಕ್ಲೇನು ಮುಟ್ಟುನ ಒಂಜಿ ಚಾತುರ್ಪು ಅಕಳ್ಳ ಬಾರಿ ಪೊರ್ಲುಡಿ ಇತ್ತಂಡೆ ಬಂದಳೆ. ಅಲ್ಪರ್ದ ಬೊಕ್ಕ ಈ ಪೊಣ್ಣು ಜೋಕುಲ್ನ ಆಟಿದ ದಿನಮಾನಿಗೆ ಇಲ್ಲದಗಳು ಮಾತ ಒಟ್ಟು ಸೇರೊಂದು ಪೊಣ್ಣು ಜೋಕುಲು ಒಟ್ಟು ಸೇರೊಂದು ಗುಬ್ಬೊಂದಿತ್ತಿನಂಚಿನ ಗೊಬ್ಬು ಚೆನ್ನದ ಮನೆ. ಇನಿ ಮಾತೆರ್ನ ಇಲ್ಲಡ್ಲ ಶೋಕೇಸಿಡು ಒಂಜಿ ಶೋ ಪೀಸ್ ಆದ್ ಒರದಿಪ್ಪುನಂಚಿನ ಗೊಬ್ಬು. ಅಪೆದ ಮೇಟ್ 7 ಒಟ್ಟೆ ಇಪೆದ ಮೇಟ್ 7 ಗುರಿ ಆ 7 ಗುರಿ ಈ 7 ಗುರಿ ಗೊಬ್ಬರೆಗ್ ಒಂಜ 2 ಜನ ಇಜಿಡ 3 ಜನ 3 ಜನ ಇತ್ತೇರಂದ ಅಂಡ ರಾಜೆ ಪೆರ್ದಾನಿ ಪುಯಿಂಕೆ ಈ 3 ಜನ ಬುಳೆ ಬತ್ತನಂದ ಅಂಡ ಅರಸಗ್ ಪೆರ್ಗ ಅಂದಂಡ ಗೊಬ್ಬುನ ಕಲೆಗೆ ಅದ್ ಒರಿಯಡ ದಾಲ ಮಂಜೊಟ್ಟಿದ ಕಾಯಿ ಒರಿಯಜಿಂದಂಡ ಆಯನ ಆ ಒಂಜಿ ಕೋಣೆಗ್ ತೂಪಾಡು ನಂಚಿನ ಗೊಬ್ಬು ಆ ಚೆನ್ನದ ಮನೆ. ಬಹುಶಃ ಇನಿಕ್ಕಲ ಹಳ್ಳಿ ಪ್ರದೇಶಕ್ಕೆ ನಮ್ಮ ಪೋಯಂದಂಡ ಆ ಒಂಜಾತಿ ಇಲ್ಲಡ್ ಆ ಮಂಜೊಟ್ಟಿದ ಕಾಯಿ ಪಾಡ್ದು ಚೆನ್ನದ ಮನೆ ಗೊಬ್ಬು ನಂಚಿನ ಪೊರ್ಲು ತೂವಣ್ ಬಾ ಕಂಡಾನಿ ಬಿಡಿದಿ ಒಂದೇನು ಗೊಬ್ಬು ಜೀರಿಗೆ ಗೊಬ್ಬರೆ ಬಲ್ಲಿ ಪನ್ಪು ನಂಚಿನ ಪಾತ್ರೆ ಉಂಡು. ಅಂಚೆನೆ ಸಿರಿನ ಕತೆ ಹಿಡ್ದವ್ರ ನಮ್ಮ ತೆರಿಯೊಂದ ಒಂದೇನೆ ಮೆಗ್ಗಿ ಬಲಿಲ ಗೊಬ್ಬರೆ ಬಲ್ಲಿ ಈ ಚೆನ್ನದ ಮನೆ. ಬಹುಶಃ ಇಂಚಿತ್ತಿನ ಒಂಜಾತ್ ಗೊಬ್ಬುದ ಪೊರ್ಲುಲು ಪೊಣ್ಣು ಜೋಕುಳ್ಳ ಬಹುಶಃ ನೆರ್ದಿಲ ಒಂಜಾತ್ ಬೆತೆ ಬೇತೆ ಕಿನ್ಯ ಗೊಬ್ಬುಲು ನಿರಂತರವಾದ ಅಕ್ಕಲ್ಲ ಗೊಬ್ಬೊಂದಿತ್ತೇರಿ. ಬಹುಶಃ ಈ ಆಣು ಜೋಕುಲ್ಲ ಗೊಬ್ಬೊಂದಿತ್ತೇರಿ. ಆಣು ಜೋಕುಲು ಒಂಜಾತ್ ಬಲ ಇತ್ತೇರ ಅದು ಅತ್ತಿಡ ಒಂಜಾತ್ ಶಕ್ತಿ ಬತ್ತಿ ಬಕ್ಕ ಗೊಬ್ಬೊಂದಿತ್ತಿನ ಗೊಬ್ಬು ಕೆಂಡ ತುಳುವ ನಾಡು ಕಬಡ್ಡಿ ಗೊಬ್ಬುಗು ಒಂಜಾತ್ ಮಾಮಲ್ಲವಾಯಿನಂಚಿನ ಪ್ರಾಧಾನ್ಯತೆ ಎಂಕುಲು ಗೊಬ್ಬು ನಂಚಿನ ಕಾಲಘಟ್ಟಡಿ 7 ಜನ ಆ ಪೆಳ್ಳಿ 7 ಜನ ಈ ಪೆಳ್ಳಿ ಮುಟ್ಟರೆ ಬರ್ಪುನಾಯನೆ ತರ್ಕದ ಪತ್ತು ನಂಚಿನ ಗೊಬ್ಬುದ ಕಲ ತರ್ಕದ ಪತ್ತಿಯರಂದಾಂಡ ಮೊಕಲೆಗ್ ಒಂಜಿ ಅಂಕ ಆಯೆ ಮುಟ್ಟುದು 7 ಜನನ ಪೋಯನ ಅಕಲೆಗ್ ಆತ ಅಂಕ. ಬಹುಶಃ ಈ ಮಾತ ಲಗೋರಿ ಬೆಳ್ಚಂಡಿ ಕಲುವೆ ಪೊಲೀಸ್ ಮರಕೋತಿ ಕುಟ್ಟಿದೊನ್ನೆ ತಪ್ಪಂಗಾಯಿ ತಾರಾಯ್ದ ಕಟ್ಟ ಇಂಚಿತ್ತಿನ ಮಾತ ಗೊಬ್ಬುಲೇನು ಗೊಬ್ಬೊಂದು ಕಬಡ್ಡಿಗೆ ಬತ್ತು ಎತ್ತು ನಂಚಿನ ಪೊರ್ತುಡು ಎಂಕಲ ಸಮಯಡು ಬತ್ತಿನವು ಕ್ರಿಕೆಟ್ ಅಪಗ ಸುರು ಗೊಬ್ಬುನಗ ಕೊತ್ತಲಿಂಗದ ಬ್ಯಾಟಿ ಕೂಡುಗು ದೀಪಿನ ಫಲೈದ ವಿಕೆಟ್ ರಬ್ಬರ್ದ ಬಾಲ್ ಐಕ್ ಒಂಜಾತ್ ಹಾಕದಾನಾಗ ಒಂತೆ ಪ್ರಾಯ ಬನ್ನಾಗ ತಿಕ್ಕಿನವು 22 ನಂಬರ್ ದ ಚೆಂಡಿ ಆನಿಗಳ ಇನಿಕ್ಕಲ ವಿಶೇಷದಾದ ಕೆಂಡ ಆನಿದ ದಿನ 22 ರೂಪಾಯಿ ಕೊಡ್ದು ಆ ಒಂಜಿ ಚೆಂಡಿನ ಕನವರೆ ಎಂಕಲ್ಡ ಸಾಧ್ಯ ಇಜ್ಜಾಂಡಿ ಮಾತೆರ್ಲ 1 ರೂಪಾಯಿ ಪಾಡ್ದು ಆ ಒಂಜಿ ಚೆಂಡು ಕಣತದು ಗುಪ್ಪೊಂದಿತ್ತ ಅಂಡ ಇನಿಕಾನಗ ಕಾಲಘಟ್ಟ ಬದಲಾದು ಪೋಂಡು ಇನಿ ಆ 22 ರೂಪಾಯಿದ ಚೆಂಡಿಗೆ
₹120 ಆತಂಡಿ ಆ ಚೆಂಡು ಕಣವರೆ 3 ಜನ ಉಳ್ಳೇರಿ ಅಕುಲಕ್ಕ ಕಣತ್ತು ಕೊರ್ಪೇರಿ ಅಂಡ ಗೊಬ್ಬರೆಗ್ 11 ಜನ ತಿಕ್ಕೊಂದಿಚ್ಚೇರಿ ಒಂದು ಇನಿಕಾಯಿನಂಚಿನ ಬದಲಾವಣೆ ಬಂದುಳೆ ಒಂಜಾತ್ ಗೊಬ್ಬುಲು ಒಂಜಾತ್ ನಿರಂತರವಾಯಿನಂಚಿನ ಸಾಧನೆ ನಮ್ಮ ಮಲ್ತ ಐತೊಟ್ಟುಗು ದುಂಬದ ದಿನ ಮಾನೇಳಿ ಜನಕ್ಕುಲು ಗರಡಿ ಸಾಧನೆಗೆ ಪೋಂದಿತ್ತೇರಿ ಬಹುಶಃ ಒಂಜಿ ರೀತಿಡ್ ಅವಲ ಗುಬ್ಬುದ ಕಲಾ ಅಂದೇ ಆದಿತ್ತಂಡಿ ತನ್ಕಲ್ನ ವಿಶೇಷವಾಯಿನಂಚಿನ ದೇಹದ ಕಸುವನ್ನು ತೋಜಾವರೆ ಅತ್ತಿಡ ಶಕ್ತಿ ಪ್ರದರ್ಶನ ಅತ್ತಿಡ ಒಂಜಾತು ಊರುಡು ನಡಪುನಂಚಿನ ಪಂತೋಡು ಪಾಲು ಪಡೆಯರಬೋಡ ಅದು ಗೊಬ್ಬುದ ಗರಡಿನ ಅಕುಲು ಸೇರೊಂದಿತ್ತೇರಿ ಇನಿಕಾನಾಗ ಗರಡಿಲು ಒವೇ ಊರುಡ್ಲ ನಂಕ್ ತೋಜಿದು ಬರೊಂದಿಜ್ಜ ಅಂಚ ಪಂಡದೆ ಒಂಜಾತ್ ಇತ್ತದ ಆಧುನಿಕವಾಯಿನಂಚಿನ ಜಿಮ್ಮದ ವ್ಯವಸ್ಥೆಗೆ ನಮ್ಮ ಮಾತೆರ್ಲ ಒಗ್ಗುದು ಪೋತ ನಿರಂತರವಾದ ದೈಹಿಕವಾಯಿನಂಚಿನ ಶ್ರಮ ಬಯಕುನಂಚಿನ ಒಂಜಾತ್ ಗೊಬ್ಬುಲೆಗೆ ನಮ್ಮ ಇನಿ ಪಿರ ಜಾರೊಂದುಲ್ಲ ಇನಿ ಸುರುತ ಮರ್ಗಿಳ್ಳು ಪನ್ಯಂಚಿನ ಒಂಜಾತ್ ಗೊಬ್ಬುಲೇನು ಗೊಬ್ಬಿನಂಚಿನ ಜೋಕುಲು ತನ್ಕಲ್ನ ಜೀವನನು ಎಂಚ ಎದುರಿಸಾವಡು ಪನ್ಪುನವೇನು ಭಾರಿ ಪುರ್ಲಪುಡು ತೆರಿದಿನಕುಲು ಒಂಜಾತ್ ಗೊಬ್ಬುದ ಮುಖಾಂತರ ಅಕಳ್ಳ ಆ ಜೀವನನು ಎಂಚ ಎದುರಿಸಾವಡು ಪನ್ಪುನಂಚಿನ ಚಾತುರ್ಪು ತನ್ನಾತಿಗೆ ಬತ್ತು ಪೋಂಡು ಅಂಡ ಇನಿ ಕಾನಗ ನಮ್ಮ ಜೋಕುಲೆಗೆ ಲಗೋರಿ ಗೊಬ್ಬೆಡ ತಾಗುಣು ಮಗ ಬೆಳ್ಚಂಡಿದ ಪೆಟ್ಟು ನಿನ್ನಡ ತಿಂದ್ರ ತೀರಂದು ಕಲ್ವ ಪೊಲೀಸ್ ಗೊಬ್ಬೆಡ ಓಣಿ ಒರ್ಮುಕು ಬಲ್ಲೆ ಬೈಲ್ ಬಲಿಪರ ನಿನ್ನಡ ಆ ಒಂದು ಮರಕೋತಿ ಗೊಬ್ಬೆ ಅಂದಾಂಡ ಮರರ್ದು ತಿರ್ತು ಪೂರ್ಣ ಕಾರ್ಗ ಗಾಯ ಹಾಕೊಂಡು ಕೈ ಬಲಿಯೋಂಡು ಕುಟ್ಟಿದೊನ್ನೆ ಗೊಬ್ಬೆ ಅಂದಾಂಡ ಕಣ್ಣು ಪೋಪುಂಡು ತಪ್ಪಂಗಾಯಿಗೆ ಬೊಕ್ಕೊರಿಯನ ಕಾರ್ದಡಿக்கு ಬುಡ್ದು ಈ ಪೊರೆಲುವ ಮಗ ತಾರಾಯ್ದ ಕಟ್ಟ ನಿಕ್ಕತ್ತು ಕೋರಿದ ಕಟ್ಟದಂಚಿ ತಿರ್ಗುತುವಾಡ ಪನ್ಪುನಂಚಿನ ಪಾತೆರ ಪಣೊಂದು ನಮ್ಮ ಜೋಕ್ಲೆ ನಮ್ಮ ಮಾತೆರ ಇಲ್ಲದ ಉಲೈ ಕೂಡು ಪಾಡ ಒಂದ ಬಂದಡೆ ಅಂಚೆತ್ತಂಡ ಇನಿ ಇಪ್ಪುನಂಚಿನ ಗೊಬ್ಬುಲುವು ಇನಿ ದುಂಬುದ ಈ ಗೊಬ್ಬುಲೇನು ತೂವಡುಂದಾಂಡ ನಮ್ಮ ಒಂಚಿ ಪೋವಡು ಬಹುಶಃ ನಮ್ಮ ಮಾತೆರ್ಲ ಆಲೋಚನೆ ಮಲ್ತೊಂದುಲ್ಲ ಈ ಪೊರ್ತುಗುಕುಲೊಂದು ನಮ್ಮ ಜೀವನದ ಗೊಬ್ಬಿನಂಚಿನ ಗೊಬ್ಬುಲೇನು ನಮ್ಮ ಜೋಕುಲೆಗೆ ನಮ್ಮ ಆ ಖುಷಿನ ಕೊರ್ರೆಗೆ ದಾಯ ಸಾಧ್ಯ ಹೊಂದಿಚ್ಚಿ ನಮ್ಮ ಅಪ್ಪೆಮ್ಮೆ ನಂಕು ಕೊರ್ತಿನಂಚಿನ ಆ ಗೊಬ್ಬುದ ಪೊಲಬುಲೇನೆ ನಮ್ಮ ಜೋಕುಲೆಗೆ ನಮ್ಮ ದಾಯ ಮಲ್ತು ಕೊರ್ರೆ ಸಾಧ್ಯ ಹೊಂದಿಜ್ಜಿ ಬಹುಶಃ ಆನಿಗಲ ಇನಿಕಲ ಕಾಲ ಬದಲಾತಂಡಿ ಆನಿ ಇಲ್ಲದ ನಡುಟು ನಮ್ಮಡ ಕಂಪೌಂಡು ಇಜ್ಜಾಂಡು ಇತ್ತಿನ ಬೇಲಿನ ನಮ್ಮ ಮಹಾತೆರ್ಲ ಒಂಜಿ ಲಾಗೆಟೆಡ್ ಲಾಗಿದು ಪೋಂದಿತ್ತ ಇನಿಕಾನಗ ನಮ್ಮ ಕಂಪೌಂಡ್ ಕುಪ್ಪಿದ ಚೂರುಂಡು ಅಪೆದ ಮರ್ಗಿಲ್ದ ಬಾಲೆ ಇಪ್ಪದ ಮರ್ಗಿಲ್ಗೆ ಬರ್ಪಿಲ ಕೈಜಿ ಅತ್ತಡ ಫ್ಲಾಟದ ವ್ಯವಸ್ಥೆ ಇಡಿಪುನಕಲು ಆ ಬಾಕಿಲು ರೂಮ್ ಪಾಡಿಯರಂದಾಂಡ ಬೊಕ್ಕ ದೆಪ್ಪುನಂಚಿನ ವ್ಯವಸ್ಥೆ ಇಜ್ಜಿ ಒಂಜಾತ್ ಜೋಕುಲೇನು ನಮನೆ ಇಲ್ಲಡು ಕೂಡು ಪಾಡಾಯ ಅಂಚ ಪಂಡದು ಇನಿ ಆ ಗೊಬ್ಬುಲು ಇಜ್ಜನ ಬಹುಶಃ ಯಾನ ಇದನೆಟ್ಟ ಪಂಡಿನಂಚಿನ ಗೊಬ್ಬುಲೇನು ಇನಿಕು ಒವ್ವೇ ಜೋಕುಲು ಇತ್ತದ ಜೋಕುಲು ಗೊಬ್ಬರಿಗೆ ಸಾಧ್ಯತೆ ಇಜ್ಜಿ ಅಂಚಿತ್ತಿನ ಹಳ್ಳಿ ಪ್ರದೇಶಡು ಇನಿಕ್ಕಲ ಈ ಜೋಕುಲು ಒಂದೇನು ಗೊಬ್ಬು ಅನ್ನದನ್ನ ಬಹುಶಃ ಅಪ್ಪಗಲ ಪನ್ಪುನಂದಾಂಡ ಈ ಕಂಗದ ಪಾಲೆಡುಕುಲೊಂದು ವೈಪುನಂಚಿನ ಒಂಜಿ ವೈಪುದ ಗೊಬ್ಬು ಇತ್ತಂಡು ಅತಿಡ ನಮ್ಮ ದಪ್ಪುನಾಗ ಭಾರಿ ಒಂಜಿ ಆಸೆಡ್ ಕಾತುಕೊಲೊಂದಿತ್ತ ಏಪ ಪಲಾಯಿ ಕಟ್ಟುವೇರಿಂದ ಆ ಪಲಾಯಿಡ್ ಕುಲ್ದು ಒಂಜಿ ಕಂಡದ ನಡು ಉದ್ದ ಬೋಪುನವೇ ನಂಕ್ ಭಾರಿ ಖುಷಿ ಕೊರೊಂದಿತ್ತಿನಂಚಿನ ಒಂಜಾತ್ ಗೊಬ್ಬುಲು ಬಂದೊಳೆ ಬಹುಶಃ ಅಂಚಿತ್ತಿನ ಗೊಬ್ಬುಲೇನು ಮಾತ ಇನಿ ನಮ್ಮ ಕಳೆಯೊಂದುಲ್ಲ ಒಂಜಾತ್ ಗೊಬ್ಬುದ ಪುದರ್ಲ ಇನಿ ನಮ್ಮರ್ದು ದೂರ ಪೋವೊಂದುಂಡು ಬಂದೊಳೆ ಅಂಚಿತ್ತಿನ ಅಲ್ಪ ಇನಿ ಕಾನಗ ನಮ್ಮ ಕೆಂಡೊಂದಂಡ ಓ ಗೊಬ್ಬು ಇಡಿ ಜೋಕುಳ್ಳ ಕೆಂಡಡ ಆಯ್ ಮೊಬೈಲ್ ನಂಗೆ ನೂದು ಗೊಬ್ಬುಲೇನ ಪನ್ಪೆ ಬಹುಶಃ ಎನ್ನ ಮಗೆ ಪನ್ಪುನಂಚಿನ ಮೊಬೈಲ್ ಗೊಬ್ಬುಲು ಎಂಕಿ ಇನಿ ಒಂಚಿಲ ಗೊತ್ತಿಜ್ಜಿ ಇನಿಕ್ ಜೋಕುಳ್ಳ ಲೂಡ ಗೊಬ್ಬುಲೆ ಪಂಡ ಲೂಡ ಗೊಬ್ಬರೆ ಅಕಳ್ಳ ಪುರ್ಸೋತಿಜ್ಜಿದೆ ಪಂಡ ಮೊಬೈಲ್ ಅಕುಲು ಲೂಡ ಗೊಬ್ಬುವೇರಿ ಚೆಸ್ ಗೊಬ್ಬುಲೆ ಪಂಡ ಚೆಸ್ ಗೊಬ್ಬರೆ ಅಕಳ್ಳ ಸಮಯ ಹೆಚ್ಚಿದೆ ಪಂಡ ಅಕಲಿರ್ದು ಅಕಲ್ನ ಕ್ಲಾಸ್ ದಾಯಿ ಅವಳು ಆನ್ಲೈನ್ ಅಕ್ಲಿ ಚೆಸ್ ಗೊಬ್ಬರೆ ಕಾತೊಂದಿಪ್ಪುವೆ ದೈಹಿಕವಾಯಿನಂಚಿನ ಕ್ರೀಡೆಲು ಎಂಚಿನೊಲ್ಲನ ಒಂದು ಇನಿ ಮಾತಲ್ಲ ಮದೆಕ್ ಪೋವೊಂದುಲ್ಲ ಪನ್ಪುನಂಚಿನ ಒಂಜಿ ಬೇಜಾರಿ ಬಹುಶಃ ಜೋಕ್ಲೆ ನಮ್ಮ ಏತು ಮಣ್ಣಡು ಗೊಬ್ಬರ ಬಿಡ್ಪನ ಅತ್ ನಮ್ಮ ಮಲ್ಲಕುಲು ಏತು ಮಣ್ಣಡು ಪರಂಬುವನ ಆತ್ ನಮ್ಮ ಜೀವಗೂ ಎಡ್ಡೆ ಪನ್ಪುನಂಚಿನ ಸತ್ಯನು ನಮ್ಮ ವೈಜ್ಞಾನಿಕವಾದಲ ಇನಿ ತಿರಿಯೊಂದ ರಡ್ಡು ಕೈ ತಾಟಿ ಬೊಟ್ಟಿ ಅಂದಾಂಡ
ನಮ್ಮ ಜೀವದ 70,000 ನರನಾಡಿ ನೆತ್ತೆರು ಪರಪುಂಡು ಬಹುಶಃ ನೆಕ್ಕು ಬೋಡಾದ್ ನಮ್ಮ ಹಿರಿಯಕುಲು ಭಜನೆ ಪನ್ನಗ ಜೋಕುಲ್ಡ ತಾಳ ಕೊರಿಯರು ಇಜಿಡ ರಡ್ಡು ಕೈನ ಗೋಡ್ಯಾದ್ ಅಕ್ಲೇನೆ ಒಟ್ಟುಗು ಕುಲ್ಲೆಯರು ಇನಿಕ್ ಅವಿಭಕ್ತ ಕುಟುಂಬ ಪನ್ಪುನವು ವಿಭಕ್ತ ಆಯ್ನ ಅವರ ಭಜನೆದ ಪದ್ಧತಿ ನಮ್ಮರ್ದು ಜಾರ್ದು ಪೋಂಡು ಇನಿ ತಾಳ ಬೊಟ್ಟುನ ಕೈಕುಲು ಮೊಬೈಲ್ ಒತ್ತೊಂದುಲ್ಲ ಇನಿಕ್ ದಾದ ಗೊಬ್ಬೊಂದು ಕೆಂಡರಡ ಮೂಚೆ ಅಕ್ಷರ ಅವು ಮೊಬೈಲ್ ಅಂಚ ಪಂಡದು ಆನಿ ಕಾಲದ ಗೊಬ್ಬುಲೇನು ಒರಿಪುನಂಚಿನ ಪಿರತನ ಒಲ್ಲ ಆ ಒಂದಿಚ್ಚ ಖಂಡಿತವಾದಲ ಒಂಜಾತ್ ಸಂಘ ಸಂಸ್ಥೆಲು ಒಂಜಾತ್ ಕೂಟೋಲು ಒಂದೇನು ವ್ಯವಸ್ಥಿತವಾದ ಮಲ್ತೊಂದುಲ್ಲ ಇನಿತ ಗೊಬ್ಬುದ ಕಲಕ್ಕೆ ಬತ್ತ ಬಣ್ಣದ ಅಂಡ ಬಹುಶಃ ಒಂಜ ಇಲ್ಲದ ಉಲಾಯ್ಕುಲೊಂದು ಅಕ್ಲು ಲೂಡೋ ಗುಬ್ಬೇರಿ ಇಜಿಡ ಅಂಚಲ ಪುರುಸದಿತ್ತಂಡ ಚೆಸ್ ಗುಬ್ಬೇರಿ ಬಹುಶಃ ದೈಹಿಕವಾದ ಶ್ರಮದಂತೆ ಮಾನಸಿಕವಾದ ಬಲಿಷ್ಠರಾಪುನಂಚಿನ ಕಡೆಕ್ ಆ ಜೋಕುಲು ಇನಿ ಒಯ್ಪುಡು ಒಯ್ಲೊಂದುಲ್ಲೇರಿ ಕೆಸರ್ದ ಕಂಡ ಬಹುಶಃ ಇನಿ ಕ್ರೀಡೆಗ್ ತಿಕ್ಕುನಂಚಿನ ಕುಡವಂಜಿ ಗತ್ತು ಕೆಸರ್ದ ಕಂಡದ ಜಾಲಡ್ ಒಂಜಾತ್ ಪೊರ್ಂಬಾಟಿಗೆ ಇನಿಗ್ ಒಂಜಾತ್ ಕೆಸರ್ದ ಕಂಡನ ವರ್ಷ ಇಡೀ ನಿಂಗ್ಲು ತೂವೊಂದಿಪ್ಪು ನಡೆದವರ ಪನ್ಪಂದ ಇನಿ ನಗರ ಪ್ರದೇಶದ ಅಪ್ಪೆಮ್ಮೆಯರುಲ್ಲೆರ ಅಕ್ಲ್ ಆ ಒಂಜಿ ಕೆಸರ್ದ ಕಂಡಡ ತನಕ ಜೋಕ್ಲೇನ್ ಕಣತ ಬುಡುಪುನಂಚಿನ ಒಂಜಿ ನೀರು ಮಗಪುನ ಪಂತ ಇಪ್ಪು ಅತಡ ಪಿರಬಲಿಪುನ ಪಂತ ಇಪ್ಪು ಪಾಲದ ಬಂಡಿ ಇಪ್ಪು ಇಂಚಿತ್ತಿನ ಒಂಜಾತ್ ಗೊಬ್ಬುಲು ಇನ್ನಿತ ದಿನ ಒಬ್ಬೂರ ಮದಯತನ ಅವು ಮಾತ ಕೆಸರದ ಕಂಡೋಡು ನಲಿಕೆದ ಒರು ತೋಜಾವನಂಚಿನ ಪ್ರಯತ್ನನು ಪಟೊಂದುಲ್ಲ ಬಂದುಳೆ ಅಂಚನೆ ಕಂಬಳ ಇನಿ ತುಳುವನಾಡದ ಮಲ್ಲ ಗೊಬ್ಬು ಒಂಜಿ ಜನಪದ ಕ್ರೀಡೆ ಪಣದು ಮಲ್ಲ ಪೆರ್ಮೇನು ಪಡತಿನಂಚಿನ ಕಂಬಳ ಬಹುಶಃ ಕಂಬಳಗು ಇನಿ ಮಾನ್ಯತೆ ಬಾರಿ ಪೊರ್ಲುಡು ತಿಕೊಂದುಂಡು ಪೇಟದಕಲು ಪಾಡ್ದಿನಂಚಿನ ಐತ ವಿರುದ್ಧವಾಯಿನಂಚಿನ ಕೇಸ್ ಎಂಚಿನ ಉಂಡ ಅವು ಕಂಬಳದ ಪರವಾದ ಜಾರಿ ಆತಂಡು ಅಂಚಾದ ಕಂಬಳಗು ಓವೆ ಅಡ್ಡಿ ಆತಂಕ ಇಚ್ಚಿ ಇನಿ ಕನಗ ಕಂಬಳದ ಪೊರ್ಲುನು ನಮ್ಮ ಮಾತ ಊರುಳ್ಳ ಹೆಚ್ಚಿನ ಕಡೆ ಬಾರಿ ಒಂಚಿ ಅದ್ದೂರಿಡು ಬಾರಿ ಒಂಚಿ ಪೊರ್ಲ ಪುಡು ಅವೇನು ತೂಪು ನಂಚಿನ ವ್ಯವಸ್ಥೆಡು ಉಲ್ಲ ಇಂಚಾದ ಈತ ಮಾತ ಗೊಬ್ಬುದ ಕಲಟ್ ಇಂಚಿತ್ತಿನ ತುಳುವನಾಡದ ಒಂಜಾತ್ ಪರಪೋಕ್ಲೇನು ನೆಂಪು ಮಲ್ತೊಣ್ಬ ದಾಗಂದು ಕೆಂಡ ತುಳುವನಾಡು ತುಳು ಪನ್ಪುನವು ನಮಕ್ ಕಾಲಿ ಒಂಜಿ ಭಾಷೆಯಾದ ಊರಿದಿಜಿ ಬಹುಶಃ ತುಳು ಪನ್ಪುನವು ನಮ್ಮ ಜೀವನದ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಪೆರಿಯಾಕುಲು ಎಂಚಿತ್ತಿನ ಜೀವನನು ನಂಗೆ ಕಟ್ಟದು ಕೊರಿಯರ ಅಂಚಿತ್ತಿನ ಜೀವನದ ತಾಂಗ ತರ್ಕೆಲು ಈ ತುಳು ಪನ್ಪುನೇನು ನಮ್ಮ ಮಾತೆರ್ಲ ಇನಿ ಪಿಣ್ಯೊಂದ ಬಂದುಳೆ ಅಂಚೆ ಪುನಗ ತುಳುವ ನಡದೆ ಅವರೇ ಬಲ್ಲಿ ನಮ್ಮ ಗೊಬ್ಬಿನಂಚಿನ ಲಗೋರಿ ಇನಿ ನಮ್ಮ ಓಲಾ ಕೆಸರದ ಕಂಡೋಡ ಅತದ ಆಟಿದ ಕೂಟೋಡ ಗೊಬ್ಬುಲೆಕ ಅವರೇ ಬಲ್ಲಿ ಐಕೊಂಚಿ ವಿಶೇಷವಾಯಿನಂಚಿನ ಮಾನದಿಗೆ ನಮ್ಮ ಜೋಕುಲೆಗ್ ನಮ್ಮವೇನು ಕಲ್ಪಾದು ಕೊರಡು ಪನ್ಪುನ ಒಂಜಿ ಆಶಯ ಈ ತಪ್ಪಂಗಾಯಿ ತಾರಾಯ್ದ ಕಟ್ಟ ಬಹುಶಃ ನೆತ್ತ ಪಿರೋಡು ಒಂಜಾತ್ ಹಿನ್ನೆಲೆ ಇಪ್ಪು ತಪ್ಪಂಗಾಯಿ ಆ ಒಂಜಿ ಊರದ ಶಕ್ತಿವಂತನ ಪೊಲಬು ಮಲ್ಪರೆಗೆ ಗೊಬ್ಬೊಂದಿತ್ತಿನ ಗೊಬ್ಬು ಆದಿಪ್ಪರ್ಲ ಯಾವು ನೀಂದು ನಾವು ಬಹುಶಃ ಇನಿಕಾನಾಗ ನಮ್ಮ ಒಂಜಾತ್ ವಾರ್ತಾಪತ್ರಿಕೆನ ಅತ್ತಡ ಮಾಧ್ಯಮದ ತುಂಬ 3 ಮುಳುಗಿಸಾವು 2 ಮುಳುಗಿಸಾವು ಬಹುಶಃ ನಮ್ಮ ಕಾಲಡು ಇತ್ತಿನಕಲ್ ಅಂಚಿತ್ತಿನ ಪರಿಸ್ಥಿತಿ ಇಚ್ಚಾಂಡು ಪ್ರತಿಯೊಂಜಿ ಇಲ್ಲದ ಬಾಲ್ಯಗಳ ನೀಂದರೆ ಗೊತ್ತಿತ್ತು ಬಂಡ ನಮ್ಮ ಇಲ್ಲದಕ್ಕಲು ಅಕ್ಲೇನು ತುದೆ ಬರಿಕ ತೋಡ ಬರಿಕ ಕಡಪುಡು ಹೊಂದಿತ್ತ ಒಂಜಾತು ಜೋಕುಲು ಆ ಪೊಲಬುನಿಗೆ ತೊಣದಿತ್ತೀರಿ ನಮ್ಮ ಗೊಬ್ಬಿನಂಚಿನ ಗೊಬ್ಬುಲು ಎಂಚಿನ ಉಲ್ಲನ ಐಡ್ದವರ ಪರೀಕ್ಷೆಡ್ ನಂಕ್ ಕಮ್ಮಿ ಮಾರ್ಕ್ ಬತ್ತಿಪ್ಪರೆ ಅವು ಅಂಡ ಜೀವನದ ಕಲಟ್ ನಮ್ಮ ಏರ್ಲ ಫೇಲು ಬಣದ ಅತಿಶ ಇನಿಕ್ ಜೀವನನು ಎಂಚ ನಡಪುಡವಡ ಜೀವನಡ್ ಬರ್ಪುನಂಚಿನ ಕಷ್ಟೋಲಿನ ಎಂಚ ಎದುರಿಸಾವಡ ನೆಕ್ ಒಂಜಾತ್ ಬೆರಿಬಲ ನಮ್ಮ ಆನಿ ಗೊಬ್ಬುದಿನ ಗೊಬ್ಬುಲು ಕೊರ್ತುಳು ಪನ್ಪುನವೇ ಸಾಕ್ಷಿ ಬಂದುಳೆ ಇನಿ ಕನಗ ಕಬಡಿನ ಮದತ್ಪ ಒಂದು ಕ್ರಿಕೆಟ್ ಬತ್ತಂಡೆ ಬಹುಶಃ ಕ್ರಿಕೆಟ್ನ ಮದಪ ಒಂದು ಮೊಬೈಲ್ ಬೈದಂಡೆ ಆ ಮೊಬೈಲ್ದ ಗೊಬ್ಬುಲು ಹಿಡ್ದು ನಮ್ಮ ಮಹಾತೆರ್ಲ ಪಿರಬರುಳು ಇನಿ ಬೊಕ್ಕ ಆನಿ ತುಳು ನಾಡ ಗೊಬ್ಬುಲು ಇನಿ ಬೊಕ್ಕ ಆನಿ ಯಾನೆ ಕಡ್ದಿಂಚ ಪನೋದಿತ್ತಿಲೆ ಕನೆ
ಆನಿದ ಗೊಬ್ಬುಲೆ ಪುರ್ಲೆತ್ತಂಡು ಇನಿಕಾನಗ ಈ ಗೊಬ್ಬುಲೇನು ನಮ್ಮ ಒಟ್ಟು ಮಲ್ತೊನ್ನು ಓಲು ಕೆಂಡ ಖಾಲಿ ಕೆಸರದ ಕಂಡ ಕಂಡೊಂಜಿ ದಿನ ಆಟಿದ ಕೂಟ ಅತ್ತಡ ಒಂಜಾತ್ ಶಾಲೆಲೆಡು ಬಹುಶಃ ಶಾಲೆಲೆಡ್ಲ ಇನಿತ ದಿನ ಈ ಅಂಕದ ಪಿರವದು ಮಾತೆರ್ಲ ಪೋವೊಂದು ಈ ಶಾಲೆಡು ಗೊಬ್ಬನ ಗುಬ್ಬಾಟಿಗೆಲ್ಲ ಮಸ್ತ್ ಕಮ್ಮಿ ಆತಿನ ದೃಶ್ಯನು ನಮ್ಮ ತೂವಣ್ ಬಾ ದಗಂದ ಕೆಂಡ ನಮ್ಮ ಕಾಲೋಡು ನಮ್ಮ ಒಂಜಿ ಶಾಲೆದ ಗ್ರೌಂಡ್ಗೂ ನಿರಂತರವಾದ ಐನು ಸುತ್ತ ಹಾಜಿ ಸುತ್ತ ಬಲಿಪುನಂಚಿನ ಶಕ್ತಿ ಇತ್ತು ನಮ್ಮ ಇಲ್ಲಿ ಒಪ್ಪುನಗನಿ ಇನ್ನಿತ ಜೋಕುಲು ಒಂಜಿ ಸುತ್ತು ಬಲ್ತಂಡನೆ ತಾರೆ ತಿರ್ಗದು ಬೂರ್ನಂಚಿನ ಪರಿಸ್ಥಿತಿ ಉಳ್ಳೇರು ಬಹುಶಃ ಜೋಕುಲ್ನ ತಪ್ಪತ್ ಅಕ್ಲೇನು ಆ ರೀತಿ ಬಿಳಿಚಿಲಗ್ ಕಣತಿನಂಚಿನ ನಮ್ಮನ್ ನಮ್ಮ ಈ ಪೊರ್ತುಡು ದೂರಡಾತಂಡು ಅಂಚಾದ ತುಳುನಾಡು ಗೊಬ್ಬಲು ಆನಿದ ಗೊಬ್ಬು ಒಂಜಾತ್ ನಂಕ್ ಜೀವನಗ ದೈಹಿಕವಾದ ಮಾನಸಿಕವಾದ ದೃಢತೆಯನ್ನು ಕೊಡ್ತು ಬಂಧುಳೆ ಆಂಡ ಇನಿಕಾನಾಗ ನಿಕುಲು ಬೇಜಾರು ಮಲ್ತನಲ್ಲ ಮಲ್ಲೆಜ್ಜಿ ಸತ್ಯ ಪಣಪೆ ಇನಿಕಾನಾಗ ಖಾಲಿ ಮೂಜಚ್ಚರದ ಮೊಬೈಲ್ ತುಳುನಾಡದ ಗೊಬ್ಬುಲು ಬರಿದು ಬೈದಂಡು ಇನಿ ದುಂಬು ಮಾರ್ಗದ ಬರಿಟ್ಟೆ ಒವ್ವೇ ಸಾದಿಡು ಪೋನಾಗಲ್ಲ ಒಂಜಾತು ಜೋಕುಲು ಗೊಬ್ಬೊಂದಿತ್ತ ಲಾಗಿ ಒಂದಿತ್ತ ಅಂಚಿಂಚಿ ಪುಡೆರೊಂದಿತ್ತ ಇನಿಕಾನಾಗ ಒವ್ವೇ ಜೋಕುಲ್ಲ ಮಾರ್ಗದ ಬೈಟ್ ನಮ್ಗೆ ತೂವರ ದಿಕ್ಕುಜ ಮಾತ ಅಕಲಕಲ ಇಲ್ಲದ ಉಳೈ ಬತ್ತದ ಒಂಜಾತ್ ಬರಿಪುನವ ಅತ್ತಡ ಒಂಜಾತ್ ಟಿವಿ ತೂಪುನವ ಅತ್ತಡ ಒಂಜಾತ್ ಮೊಬೈಲ್ ಗುಬ್ಬುನವ ಮುಂದೇನೆ ಮಲ್ತೊಂದುಲ್ಲ ಬಹುಶಃ ನೆಡ್ದು ನಮ್ಮ ಮಾತ ಪಿದೈ ಬರೋಡು ಒಂಜಾತ್ ಜೋಕುಲೆಗೆ ನಮ್ಮ ಪರಿಸರದ ಬಗೆಟ್ ಪೊಲಬು ಕೊರ್ಪುನಂಚಿನ ಗೊಬ್ಬುಲೇನೆ ಗೊಬ್ಬವನಲ್ಪ ನಿಕ್ಕಲು ಮಾತೆರ್ಲ ಅವಕಾಶ ಮಲ್ತು ಕೊರಡು ಪನ್ಪುನಂಚಿನ ಪಾತೆರನು ಪಟನೊಂದು ಬಹುಶಃ ಎಂಕು ಕೊರಿನಂಚಿನ ಸಮಯ ಮುಗಿತಲಾವಂಬತ್ತಂಡೆ ಇನಿತ ದಿನ ಗೇನ ಪೊಲಬುದ ಪೊರಪು ಎಗ್ಗೆ 127 ತುಳುನಾಡು ಗೊಬ್ಬಲು ಆನಿಬಕ್ಕ ಇನಿ ಈ ವಿಚಾರದ ಬಗ್ಗೆ ಎನ್ನ ಉಡಲ ದುನಿಪುಗು ಸೋರವರೆ ಅವಕಾಶ ಮಲ್ತು ಕೊರಿನಂಚಿನ ಮುಲ್ಪದ ಮಾತ ಹಿರಿಯ ಪಿರಿಯ ಕಲೆಗೆ ಬೊಕ್ಕರ ತೆರೆತಗ್ಗಾದ ತೊಳೆಯಿತ್ತು ಸೊಲ್ಮೆ ಸಂದೇತ ಮಲ್ತಂದು ಎನ್ನ ಪಾತೆರಗು ಮುಗಿತಲದ ಚುಕ್ಕೆದಿ ಒಂದುಲ್ಲ ಧನ್ಯವಾದ. ಈತ್ನೇಟ ತುಳುನಾಡದ ಗೊಬ್ಬುಲು ಆನಿ ಇನಿ ಈ ವಿಷಯದ ಬಗ್ಗೆ ನಮಕ್ ಸುಮಾರು ಮಾಹಿತಿಯನ್ನು ಕೊರ್ನ ಸಾರಿರೆಗು ಸೊಲ್ಮೇಲು ಇನಿತ ಕೇಸದ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಉಳ್ಳೇರು ನಂತೂರು ಕೈತಲ್ದ ಪದವು ಕಾಲೇಜುದ ದೈಹಿಕ ಶಿಕ್ಷಣ ನಿರ್ದೇಶರಾಯಿನ ಶ್ರೀ ಹರಿಪ್ರಸಾದ್ ಮೇರು ಸರ್ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸದು ಪಾತೆರಡುಂದು ಕೇನೊಂದುಲ್ಲೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆನ ಸೇರಿಗೆಡೆ ನಡಕೊಂದು ಏನ ಪೊಲಬುದ ಪರಪು ಎಗ್ಗೆ 127 ತುಳುನಾಡ ಗೊಬ್ಬಲು ಆನಿ ಈ ಒಂಜಿ ಲೇಸುದ ಗುರುಕಾರ್ಮೆ ವಯಸ್ಸಿನಂಚಿನ ಡಾಕ್ಟರ್ ಎ ಜಯಕುಮಾರ್ ಶೆಟ್ಟಿ ನಿವೃತ್ತ ಪ್ರಾಚಾರ್ಯರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆ ಅಂಚನೆ ಈತಿನೆಟ್ಟ ಬಾರಿ ಶೋಕುಡು ಗೇನದ ಪೊಲಬು ಕೊರ್ನಂಚಿನ ಶ್ರೀ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ನಿರೂಪಕೇರು ಬೊಕ್ಕ ಬರಹಗಾರರು ಟಿವಿ ನಿರೂಪಕೇರ್ಲ ಅಂಚನೆ ಮಾನದಿಗದ ಬಿನ್ನಿರಾಯನಂಚಿನ ಶ್ರೀಮತಿ ಲತಾಶ್ರೀ ಸುಪ್ರೀತ ಮೊಂಟೆಡ್ಕ ನಿರ್ದೇಶಕರ ಕಾರ್ಯಕರ ಸಮಿತಿ ಸುಳ್ಯ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ ಅಂಚನೆ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಡಾಕ್ಟರ್ ಮಾಧವ ಎಂಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ಪ್ರಾಚಾರ್ಯರು ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರಾಯನಂಚಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮಾತೆರೆಗಳ ಸೊಲ್ಮೇಲ್ ಸಂದ ಒಂದು ಈತನೆಟ್ಟ ಈ ಒಂದು ವಿಷಯದ ಬಗ್ಗೆ ಬಾರಿ ಪೊರ್ಲುಡು ಪೊಲಬುಕರಂಚಿನ ಶ್ರೀ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಮೇರು ಎನನ್ಲ ಅವರ ನಾನು ತುಂಬುದ ಎಲ್ಲಿಯಪ್ಪನದ ಎನ್ನ ಬಾಲ್ಯ ಒಂಜಿ ಎಂಚಿನೆತ್ತನು ಅಡೆಗ್ ಆ ನೆನಪುಗೆ ಎನನ್ಲ ಮೇರು ಕೊನೆಯರು ಪಂಡ ದುಂಬು ಎಲ್ಲಿಯಪ್ಪನಾಗ ಅತನ ಆನಿ ಇತ್ತಿನ ಗೊಬ್ಬುಲೆಗ್ಲ ಅತನ ಇನಿತಿನ ಗೊಬ್ಬುಲುಗ್ಲ ಏತು ವ್ಯತ್ಯಾಸ ಉಂಡು ಅತಿ ಎಂಚಿನ ಸ್ಥಿತಿ ಉಂಡು ಅಂತ ನಾರು ಬಾರಿ ಶೋಕುಡು ಪಂಡೇರು ಅವು ದುಂಬಿತ್ತಿನ ಕಂಬಳ ಆದುಪ್ಪು ಅದ್ ಕೋರಿದ ಕಟ್ಟ ಆದುಪ್ಪು ಅದನ್ನ ತಾರಾಯ್ದ ಕಟ್ಟ ಆದುಪ್ಪು ಈ ತಾರಾಯ್ದ ಕಟ್ಟ ಪೂರ ಎಂಕ್ಲೆನ ಎನ್ನವರು ಕಾವೂರ್ದಲ್ಪ ಆ ತಾರಾಯ್ದ ಕಟ್ಟನ್ನು ಎಂಕುಲು ಎಲ್ಲಿಯಪ್ಪನಾಗಲ್ಲ ಅವನ್ನು ಸುತ್ತುದು ಅವನ್ನು ತೂವೊಂದಿತ್ತಿನ ಎಂಕ್ ನೆನಪಾಂಡ್ ಮಸ್ತ್ ಎಂಕ್ಲೆಗ್ ಜೋಕುಲು ಮಾತಿರ್ಲ ಮಲ್ಲಕುಲು
ಈ ಅಷ್ಟಮಿ ಬಂದಾಗ ಅವಂದಿತ್ತಿ ನಾವು ಒಂಚೂರು ಫೇಮಸ್ ಗೊಬ್ಬವು ಅವೇನು ಮಾತೆಲ್ಲ ಇಕ್ಲು ಸುತ್ತು ಬರಿತು ತೂಂದಿತ್ತ ಐಟ್ಲ ತಾರಾಯ್ತ ಆಗದ ಕುಲ್ಲು ತೂಂದಿತ್ತೇರು ಪಂಡ ತಾರಾಯ್ತ ಆಗದು ಕೆಲವರ ಆ ಎದುರುದಾಯಗ್ ಈ ತಾರಾಯಿ ಅಂತ ಗಟ್ಟಿ ಉಂಡ ಐಟ್ ಆಪುಜಿನ್ ಪನ್ನದ್ದು ಕೂಡ ಒಂದು ಬೇತೆ ಬತ್ತದು ಕೂಡ ತಾರಾಯ್ತ ಆಗದ ಅಕ್ಲಿಗೆ ಅವು ಓಕೆ ಅನ್ನದ ಮಾತ್ರ ಅಕ್ಲು ತಾರಾಯ್ತ ಕಟ್ಟ ಮುಂದುವರೆಸ್ಕೊಂಡಿದ್ದೇರು ಅಂಚನೆ ಚೆನ್ನೈ ಮನೆ ಆದ್ಕೊಡು ಅದನ್ನ ಹುಲಿದನ ಅದನ್ನ ಕನ್ನ ಮುಚ್ಚಾಲೆ ಲಗೋರಿ ಈ ಬೆಲ್ಚಂಡಿ ಒಂಜಿ ಆಟದ ಬಗ್ಗೆ ಯಾರು ಪಂಡೇರು ಆ ಬೆಲ್ಚಂಡಿನ ಶುರು ಮಲ್ಪಡು ಅಂಡ ಇಂಕೊಂಜಿ ತುಂಬ ಒಂಜಿ ಶುರು ಮಲ್ಪನಾಗ ಒಂಜಿ ವರ್ಡ್ ಯೂಸ್ ಮಾಡ್ತೊಂದಿತ್ತ ಪಂಡ ಐತ್ರೋ ಪೀತ್ರೋ ಪಂಡದ ಒಂಜಿ ಪನೊಂದಿತ್ತ ದುಂಬು ಹೆಚ್ಚಾದ ಯೂಸ್ ಮಾಡ್ತೊಂದಿತ್ತಾರೆ ಪಂಡ ಅವು ದಲ ಹೈತ್ರೋ ಫ್ರೀ ಥ್ರೋ ಪಂಡ ಇಂಗ್ಲಿಷ್ ಪದನ ಆದಕ್ಕೂ ಅಂಡ್ ಆನಿಗೆ ಐತ್ರೋ ಪಿತ್ರೋ ಪಂದೊಂಜಿ ಪಿತ್ರೋ ಪಂದಿ ಬಿಟ್ಟಿಗೆ ರೆಡಿ ಆಯೇ ಪಂಡ ಅಂಚ ಅವಿನ ಪದ ಅಂಚಿನ ಆ ಒಂಜಿ ಪದನ ಇಂಕ್ಲು ಎಲ್ಲಿ ಬಳಕೆ ಮಾಡ್ತೊಂದಿತ್ತ ಅಂಚೆನೆ ಕಲುವ ಪೊಲೀಸ್ ಆದ್ಕೊಡು ಅದನ್ನ ಮರಕೋತಿ ಆದ್ಕೊಡು ದುಂಬು ಮರಕೋತಿ ಇದ್ದರಕ್ಲೆಗೆ ಏರಿಕ್ಲ ಎಲ್ಲಿ ಮರಕ್ಕೆ ಪಾರ ಗೊತ್ತೊಚ್ಚಿ ದುಂಬುದಕ್ಕುಲು ಪೂರೇ ಬೇಕಲ ವಾ ಈತು ಮಲ್ಲ ಮರಕ್ಕೆ ಪಾರ ಗೊತ್ತಿತ್ತು ಬಟ್ ಈ ಆಟದ ಮುಖ್ಯನೇ ಆದು ಪದನ ಅಂಚ ಕುಟ್ಟಿದವನ್ನೇ ಆದ್ಕೊಡು ಅಂಚ ನೀಂದುನ ವಿಷಯದ ಬಗ್ಗೆ ಪಂಡಿರ ಅಂತ ಐತೊಟ್ಟಿಗೆ ಕಂಟಿನ್ಯೂ ಆದಾರ ನೀಂದುನ ವಿಷಯದ ಬಗ್ಗೆ ಎಲ್ಲ ಪಂಡಿರು ಐಟ್ ಕಲ್ಲು ನಾಡುನ ಪಂಡವರಿ ಕಲ್ಲು ದಕ್ಕುದುಪ್ಪೆ ಕೂಡ ಮುಕ್ಕುದು ಹೋದು ಕಲ್ಲು ನಾಡನ್ ಬರ್ಪುನ ಬಗ್ಗೆ ಎಲ್ಲ ಪಂಡೇರು ಅವಲ ಗೊಬ್ಬೊಂದಿ ತಿನಿಸಿನ ಗೊಬ್ಬುಲೆ ಅಂಡ ಐಟ್ ಕುಡೊಂಜಿದಾದ ಅಂದು ಪಂಡ ಆ ಬರಿಕ್ ಪಂಡ ಒಂಜಿ ಕೆದು ತಲಕ ಇತ್ತು ಒಂಜಿ ಕಂಡಲ್ಲ ಬರಿಕ್ಲೆ ಒಂಜಿ ಪಲ್ಲ ಕೆದು ತಲಕ ಐಟ್ ನೀರು ಜಿಂಜುದುಕೊಂಡು ಅಂಚ ಮುಜಿನಾಲ್ ಜನಕ್ಕೆ ಆ ಬರಿಕ್ ಮುಟ್ಟುದು ಈ ಬರಿಕ್ ಏರ್ ಬರ್ಕೊಂಡು ಪನ್ಪನೆಲ್ಲ ಒಂಜಿ ಆಟನ್ನ ಅಲ್ಪ ನೊಟ್ಟಿಗೆ ಗೊಬ್ಬಂದಿತ್ತಿ ನಾವು ಗೊಬ್ಬಂದಿದ್ದ ಏರು ಜಾಸ್ತಿ ಮುರುಕುದು ಉಂಟು ನಾವು ಪಂಡ ಬಂದ್ಲ ಮುರುಕುದು ಜಾಸ್ತಿ ಏರು ಮುರುಕುದು ಉಂಟು ಪಂಡದು ಅಂತಿ ಸಾಮಾನ್ಯ ಲೆಕ್ಕ ಪಡೋದಿತ್ತು 1 2 3 4 5 ಒಂದು ಲೆಕ್ಕ ಪಡೋಂತ ಮಾತೆಲ್ಲ ಮುರುಕುದು ತೋದಿತ್ತೇವೆ ಐಟ್ಲ ಕೆಲವರು ಒಂಜಿ ಗಮ್ಮತ್ತದಾದ ಅನ್ಪಂಡ ಕೆಲವರು ಮೆಲ್ಲ ಅರ್ಧ ಮುರುಕುದ ರಪ್ಪಲಕ್ಕ ತುದ್ದು ಓರಿಯನ್ನ ಮಂಗೆ ಮಲ್ತ ಒಂದಿತ್ತೇರಿ ಪಂಡ ಆಯನೆ ಮುರುಕ ಆಡು ಪಂಡದು ಅಂಚಪುರ ಒಂಜಿ ನಮ್ಮ ಗೊಬ್ಬುಲೇನು ಗೊಬ್ಬ ಒಂದಿತ್ತ ಅಂಚೆನೆ ತಪ್ಪಂಗ ಏನ್ ಪಂಡೇರು ನನ್ನ ಓರಿದ ಕಟ್ಟ ಪಂಡ ನಮ್ಮ ಸಾಮೂಹಿಕವಾದ ನಮ್ಮ ಜಾತ್ರೆ ಪುರ ಬಣ್ಣದ ಓರಿದ ಕಟ್ಟ ಕಮ್ಲ ಅಂತ ಬೆತ್ತೆ ಉಪ್ಪಿತ್ತು ಮಾಯಿತ್ತು ಪನ್ಪುನ ಗೊಬ್ಬುಲೆದ ಬಗ್ಗೆ ಎಲ್ಲ ಪುರ ಪಂಡೇರು ಭಾಷೋಕು ಪಂಡೇರು ಅಂಚೆನೆ ಪೊನ್ನು ಜೋಕುಲ್ ಗೊಬ್ಬಂದಿತ್ತಿನ ಅಂಚೆನ ಕನ್ನ ಮುಚ್ಚಾಲ ಅದು ಕೊಡು ಕಂಬ ಆಟ ಆಡ್ಕೊಡ ಆ ತನ್ನ ಪೊನ್ನು ಜೋಕುಲ್ ಪನ್ಪುನ ಗೊಬ್ಬಂದಿತ್ತಿನ ಗೊಬ್ಬುಲು ಐತೊಟ್ಟಿಗೆ ದಾದ ಅನ್ಪಂಡ ಈ ಎಲ್ಲಿ ಆನು ಜೋಕುಲ್ಲ ಗೊಬ್ಬಂದಿತ್ತೇರು ಪಂಡ ಈ ಮಲ್ಲ ಆನ್ ಜೋಕುಲು ಎಲ್ಲಿ ಆನ್ ಜೋಕುಲ್ ಎಂತ ಸೇರ್ಸ ಹೊಂದಿತ್ತೇರು ಅಂಚದ ಈ ಪೊನ್ ಜೋಕುಲ್ ಎಂಚ ಅನ್ಪಂಡ ಅಕ್ಲು ಎಲ್ಲಿ ಆನ್ ಜೋಕುಲೆಲ್ಲ ಸೇರ್ಸ ಒಂದು ಗೊಬ್ಬ ಹೊಂದಿತ್ತೇರು ಅಂಚದು ಎಲ್ಲಿ ಆನ್ ಜೋಕುಲ್ ಹಾಕ್ಲೊಟ್ಟಿಗೆ ಗೊಬ್ಬಂದಿ ಅಂಚದು ಈ ದುಂಬುದ ಕಾಲಘಟ್ಟದಕ್ಲು ಮಾತೇರ್ನ ಈ ಪೊನ್ನು ಜೋಕುಲು ಗೊಬ್ಬಂದಿತ್ತಿನ ಅಂಚಿನ ಗೊಬ್ಬುಲೆಲ್ಲ ಗೊಬ್ಬ ಹೊಂದಿತ್ತೇರು ಅಂಚ ಬೊಕ್ಕ ಬತ್ತಿನ ಅಂಚಿನ ಕಬಡ್ಡಿ ಕ್ರಿಕೆಟ್ ಆ ಕಬಡ್ಡಿ ಕ್ರಿಕೆಟ್ ಎಂಚ ಅಂದ್ ಪಂಡ ಇತ್ತದಕ್ಲು ಒಂಜಿ ಚೂರು ಪನಿಪೂರಿ ಬೆಟ್ಟಿಗೆ ಅಕುಲು ಉಲಾಯಿ ಬತ್ತಾಂಡ ಅಕ್ಲಿಗೆ ಮನದಲ್ಲಿ ಶೀತ ಆದಾಂಡ್ ಜ್ವರ ಬತ್ತಾಂಡ ಅಂದ್ರೆ ದುಂಬು ಮಂಚತ್ ಆ ವರ್ಷಗ್ಲ ಪುರ ಜಾರೊಂದು 11 ಇತ್ತ ವಾಟ್ಸಪ್ ಕೆಲವು ವಿಡಿಯೋ ಪಾಡೊಂದು ಪೇರು ದುಂಬು ಜಾರೊಂದು 11 ಎಂಚ ಆ ಕೊತ್ತಲಿಂಗದ ಬ್ಯಾಟೆಡ್ ಗೊಬ್ಬೊಂದಿತ್ತೇರು ಅನ್ಪಂಡ ಅಂತ ಅಂಚಿನ ನೆಟ್ಲ ಗೊಬ್ಬೊಂದಿತ್ತಂದ ಕೆಸರ್ ಅರ್ಧಂಬರ್ಧ ಕೆಸರ್ದ ಕಂಡಡ್ ಕಬಡ್ಡಿ ಗೊಬ್ಬೊಂದಿತ್ತಂದು ಅವು ಕಾರಟೆ ಒಂಜಿ ಗೆರೆ ಹೋಯ್ತದ ನಮ್ಮ ಗೊಬ್ಬೊಂದಿತ್ತಿ ನಾವು ಅಂಚ ಒಂದು ಪೂರ ಗೊಬ್ಬೊಂದಿತ್ತಿಲಕ್ಕನೆ ನಮ್ಮ ಹಳ್ಳಿ ಪ್ರದೇಶ ಏನಿರ್ದ ಹತ್ರ ನಮಕ್ ಕೃಷಿ ಇತ್ತಿನಿರ್ದ ಹತ್ರ ಆ ಕೃಷಿತ ಬೇಲೆದೊಟ್ಟಿಗೆ ಕೆಲವು ಅನ್ನಮೆಗೆ ಅದು ಕೂಡ ಅದನ್ನ ನಮ್ಮ ಕುಟುಂಬ ಇರ್ದ ಹತ್ರ ಒಂದು 5 ಜನ ನಮ್ಮ ಜೋಕುಲು ಜವನ ರೀತಿನ ಇರ್ದ ಹತ್ರ ಈ ನೇಜಿನ ಬಟ್ಟಿ ಹಿಡ್ಕೊಂಡು ಕಂಡೊಲ್ಲೆಡ್ ಪಾಡೊಂದಿರ್ತೀರ ಅವಾಗ ಆ ಏತು ಬಟ್ಟಿನ ಏರು ಜಾಸ್ತಿ ಬಟ್ಟಿನ ನೇಜಿ ಪಸರ್ನು ದೂರ ಪಸರ್ನು ಬಂತ ನಾವ್ಲ ಪುರ ಅನ್ನಮೆಗೆನ ಪ್ಲಕ್ಲೆ ಒಂಜಿ ಪಂತ ತಲಕತ್ತಿತ್ತು ಒಂದು ನಮ್ಮ ಗೊಬ್ಬೊಂದಿತ್ತ ಅಂಚೆನೆ ಈ ಕೆದುತ್ತ ಬರಿತ್ಬಹುದು ಕಲ್ಲುಲೇನು ನಮ್ಮ ಇಂಚ ವರ್ತ ಮಲ್ತದ ದಕ್ಕದ ಏತ್ ಕತ್ತಲಕ್ಕವನು ಏರು ಜಾಸ್ತಿ ಕತ್ತಲಕ್ಕವನ್ ಪಂಪನೆಲ್ಲ ನಮ್ಮ ಆ ಕಲ್ಲನ್ನು ಜಾಸ್ತಿ ಕತ್ತಲಕ್ಕವನು ಏರು ಪಂಡದು ಆ ಅಂಚಲ ಗೊಬ್ಬೊಂದಿತ್ತ ಅಂಚೆನೆ ಒಂಜಿ ಓಂಡಲ ಒಂಜಿ ವಸ್ತುನು ತೂದು ಅಡೆಗೆ ಆ ಕಲ್ಲನ್ನು ಏರು ಮೂಜಿ ಕಲ್ಲಡು ಏರ್ನ ಜಾಸ್ತಿ ಕಲ್ಲು ಮುಟ್ಟು ಅಥವಾ ಐನ್ ಕಲ್ಲಡು ಏರ್ನ ಜಾಸ್ತಿ ಕಲ್ಲು ಮುಟ್ಟು ಪಂಪ ನೋಟ ದೀಪುನ ಅಂಚಿನ ಗೊಬ್ಬುಲೇನು ಗೊಬ್ಬೊಂದಿತ್ತ ಅಂಚೆನೆ ಕೆಸರದ ಕಂಡಡ ಆ ಬರಿಡ್ ಈ ಬರಿ ಕೇರ್ ಜಾಸ್ತಿ ಹೋಗಿ ಇತ್ತದವು ಕೆಸರ್ದ ಒಂಜಿ ದಿನಟ್ಟು ಅವು ಪಂತ ಆದ ಉಂಟು ಆ ನಿದ ಕಲ್ಲಡ ಆ ಬರಿ ಹಿಡ್ದು ಈ ಬರಿ ಕೇರ್ ಪೋದು ಬರ್ಪು ನಾವು ಅಂಚೆನೆ ಒಂಜಿ ಮೂಜಿ ಗುಂಡಿ ಮಲ್ತದ ಒಂಜಿ ಎಲ್ಲೆ ಕೇರಿಡ್ ಗೋಲಿ ಗೊಬ್ಬುನ ಅಂಚಿ ನಾವು ಇಂಚ ಪೂರ ಬೆತ್ತ ನಮ್ಮ ಗೊಬ್ಬೊಂದಿತ್ತ ಅಂಡ ದಾದ ಮಲ್ಪುನು ಇನ್ನಿತ್ತ ಪರಿಸ್ಥಿತಿ ಎಂಚ ಅಂದ್ಪಂಡ ಇಂಚಿಪ್ಪ ಒಂಜಿ ವಾಟ್ಸಪ್ ಫೋಟೋ ಬತ್ತಿತ್ತನ ಪೇಪರ್ ಎಲ್ಲ ಬತ್ತಿತ್ತನದ ಅನ್ನ ಒಂಜಿ ಅಪ್ಪೆ 1 ವರ್ಷದ ದುಂಬು ಒಂಜಿ ಮಗನ್ ಪಿದೆ ಹಿಡ್ದು ಉಲೈಗ್ ಲೆತಂ ಪೊಪ್ಪಿನ ಫೋಟೋ ಪಂಡ ಒಯ್ತೊಂದು ಪೊಪ್ಪು ನಾವು ಆಯ್ತಿದೇ ಗೊಬ್ಬೊಂದಿತ್ತೆ ಉಲೈ ಬರ್ರಕೇನುಜಿ ಅಂಡ ಆ ಅಪ್ಪೆ ಆ ಬಾಲೇನು ಉಲೈಗ್ ಒಯ್ತೊಂದು ಪೊಪ್ಪುನ ಅಂಚಿನ ಚಿತ್ರ ಅಂಚೆನೆ ಕುಡೊಂಜಿ ಅರ್ಧ ಫೋಟೋ ಪಾರ್ದಿತ್ತೇರು ಆ ಫೋಟೋ ದಾದ ಅಂದ್ಪಂಡ ಇತ್ತದ ಕಾಲಘಟ್ಟಾಗ
ಆ ಬಾಲೆನ್ ಅಂಚಿನ ಬಾಲೆನೆ ಅಪ್ಪೆ ಪಿದೈಗ್ ಗೊಬ್ಬರ ಪೋಪನ್ಪು ನಾವು ಪಿದೈಗ್ ಒಯ್ತೊಂ ಪೋಪುನ ಅಂಚಿನ ಒಂಜಿ ಚಿತ್ರ ಆಯ್ತಿತ್ತನ್ ಒಂಜಿ ನಮಕ್ ಇತ್ತದ ಕಾಲಘಟ್ಟಗ್ಲ ದುಂಬುದ ಕಾಲಘಟ್ಟಗ್ಲ ದಾದ ಮನ್ಪು ನಾವು ಅವೇ ಆ ಚಿತ್ರನೇ ಒಂಜಿ ತೋಜ ಹೊಂದಿತ್ತಂದ ಅಂಚ ಈ ದೃಷ್ಟಿಡ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ದೈಹಿಕ ಶಿಕ್ಷಣ ವಿಭಾಗ ಒಂಜಿ 5 ವರ್ಷದಿಂಚಿ ಈ ದೃಷ್ಟಿಡ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ದೈಹಿಕ ಶಿಕ್ಷಣ ವಿಭಾಗ ಒಂಜಿ ಬಾರಿ ಮಲ್ಲ ಬೇಲೆ ಮಲ್ತೊಂದುಂಡು ದಾದಾಂದ್ ಪಂಡ ಒಂಜಿ ಟ್ರೆಡಿಷನಲ್ ಗೇಮ್ಸ್ ಪಂದ್ ಮಾತ ವಿಶ್ವವಿದ್ಯಾನಿಲಯ ಬರ್ಪುನಂಚಿನ ಕಾಲೇಜಿಲೆಗ್ ದೀತಂಡ್ ಐಟ್ ಬೇತೆ ಬೇತೆ ಪಂತುಲು ಸೋಗೆಡ್ ಒಯ್ತೊಂಪೊಪ್ಪುನ ಅದನ್ನ ಗೋಣಿಚೀಲ ಅಡನ್ ಮಲ್ತೊಂಪೊಪ್ಪುನ ಅಂಚಿನ ಒಂಜಿ 10-15 ಗೇಮ್ಲೆನ್ ದೀದ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ದೈಹಿಕ ಶಿಕ್ಷಣ ವಿಭಾಗ ಮಾತ ಕಾಲೇಜಿಲೆಗ್ ಇಂಟರ್ ಕಾಲೇಜ್ ಅಂತರ್ ಕಾಲೇಜು ಪಂದ್ಯಾಟ ಅದು ಈ ಟ್ರೆಡಿಷನಲ್ ಗೇಮ್ಸ್ ನು ಒರಿಪೋಡ್ ಪನ್ಪುನ ದೃಷ್ಟಿಡ್ ಮಲ್ತೊಂದುಂಡು ಅಂಚೆನೆ ಕುಡೊಂಜಿ ವಿಶೇಷದಾದಂದ್ ಪಂಡ ಪೂರ ಸಂಘಟನೆ ಎಲ್ಲ ಈ ಬರ್ಸ ಬತ್ತಿಪೆಟ್ಟಿಗೆ ಅವಲೋಲು ಇನಿ ಬೆನ್ನಿ ಮಲ್ತಿಚಿಡಲ್ಲ ಕಂಡನ್ ಕೆಸರು ಮಲ್ತದ್ ಈ ದುಂಬುದ ಕ್ರೀಡೆ ಗೊತ್ತಾವೋಡು ದುಂಬುದ ಗೊಬ್ಬುಲು ಗೊತ್ತಾವೋಡು ಪನ್ಪುನ ದೃಷ್ಟಿಡ್ ಈ ಕೆಸರಡ್ ಒಂಜಿ ದಿನ ಅತನ ಕಂಡಡ್ ಒಂಜಿ ದಿನ ತುಳುನಾಡ ಗೊಬ್ಬುಲು ಅಂಚ ಬೇತೆ ಬೇತೆ ಪುತ್ರಡ್ ಮಲ್ತೊಂದುಲ್ಲೇರ್ ಅಂಚ ಅದು ದುಂಬಗ್ಲ ನನ್ನ ದುಂಬಗ್ಲ ಈ ದುಂಬುದ ಗೊಬ್ಬುಲು ಇತ್ತದ ಜೋಕುಲಿಗೆ ಗೊತ್ತಾವಾಡು ನಮ್ಮ ಮೊಬೈಲ್ ಪನ್ಪುನ ಒಂಜಿ ಬತ್ತದ ಇತ್ತದ ಜೋಕುಲು ಅತನ ನಮ್ಮ ಇಲ್ಲದಕ್ಲಿನ ಕೆಲವರ ನಿಯಂತ್ರಣದ ಹತ್ರ ಈ ಜೋಕುಲು ಪಂಡ ದುಂಬು ಒಂಜಿಲ್ಲಡ ಐನಾಜಿ ಜೋಕುಲು ತೇಡಿತ್ತ ಒಂಜಿ ಜೋಕುಲು ರೆಡ್ಡ ಜೋಕುಲು ಅಂಚ ಅದು ಅಪ್ಪೆಮ್ಮಗೆ ಇಂಚ ಅಂದ್ ಪಂಡ ಮಸ್ತ್ ಮೋಕೆಡ್ ಸಾಂಕಿ ನೆಂಚಿನ ಬಾಲೆಗೆ ಚೂರು ಕಾರಡ್ ಕೆಸರಾಯರ ಬಲ್ಲಿ ಬಂದು ಇಡೈ ಕಡಪುರುಜರು ನಿಜವಾದ್ಲ ರಾಜೇಂದ್ರ ಪ್ರಸಾದ್ ಪಂಡಿಲಕ್ಕನೆ ಅಕ್ಲೆ ಜೋಕುಲು ಪಿದೈ ಪೋಡು ಅಕ್ಲೆನ ಕಾರಡ್ ಮನ್ನ ಆವೋಡು ನಮ್ಮ ಮನ್ನಿರ್ದೆ ಬೈದಿನ ಕುಲು ಅಂಚ ಅದು ನಮ್ಮ ಕಾರಡ್ ಮನ್ನ ಆವೋಡು ನಮ್ಮ ಪಿದೈಡ್ ಗೊಬ್ಬೋಡು ನಮ್ಮ ದೈಹಿಕವಾದ ಹೆಚ್ಚು ಕ್ಷಮತೆ ಬರುಡು ನಮಕ್ ಆ ದೃಷ್ಟಿಡ್ ನಮ್ಮ ಈ ಒಂಜಿ ದುಂಬುದ ವಿಷಯದ ಆನೆ ಇನಿತ್ತ ಬಗ್ಗೆ ಗೊಬ್ಬುಲದ ಬಗ್ಗೆ ಈ ವಿಷಯದ ಈ ತರ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಲೇಸಡ್ ಏನ ಮಲ್ಲ ಬಿದ್ದೇರ ತಲೆತ್ತಿನಕ್ಕೆ ಮಾತೆರೆಗ್ಲ ಯಾನ್ ಸೊಲ್ಮೇಲಿನ ಸಂದ ಒಂದುಲ್ಲ ಸೊಲ್ಮೇಲಿನ ಸಂದದ ಎನ್ನ ಪಾತೆರೆನ ಮುಗಿತೊಂದುಲ್ಲ ಮಲ್ಲ ಬಿನ್ನೆರಾದ ಪಾತೆರಿನ ಸರ್ ಇರೆಗು ಸೊಲ್ಮೇಲು ಇನಿತ ಮಾನಾದಿಗೆದ ಬಿನ್ನೆರ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಮತಿ ಲತಾಶ್ರೀ ಸುಪ್ರೀತ್ ಮೋಂಟಡ್ಕ ಮೇರು ಸುಳ್ಯ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ತದ ನಿರ್ದೇಶಕರು ಸುಳ್ಯ ಪಯಸ್ವಿನಿ ಜೆಸಿ ಐದ ಉಪನ್ಯಾಸಕರಾದ ಸೇವೆ ಸಲ್ಲಿಸ ಒಂದುಲ್ಲೇರು ಬರಹಗಾರ್ತಿ ಆಯ್ನ ಮೇರು 150 ಜಾಸ್ತಿ ಬರಹಲೆನ ಪ್ರಕಟ ಮಲ್ದಿನಾರು ಮೆರೆನ ಎಲೆಯ ಮರೆಯಲ್ಲಿ ಕೃತಿ 2001 ಬಿಡುಗಡೆ ಆತಂಡು ಅಂಚನೆ ನಸುನಗೆ ಪನ್ಪಿನ ಕವನ ಸಂಕಲನ ಪ್ರಕಟಣದ ಹಂತೊಡುಂಡು ಮೆರೆಗ್ ರಾಷ್ಟ್ರ ಮಟ್ಟದ ಅಬ್ದುಲ್ ಕಲಾಂ ಪ್ರಶಸ್ತಿ ರಾಜ್ಯ ಮಟ್ಟದ ಕರುನಾಡ ಕಣ್ಮಣಿ ವಿದ್ಯಾಭೂಷಣ ಪ್ರಶಸ್ತಿ ಅಂಚನೆ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ ಪ್ರಶಸ್ತಿ ಇಂಚ ಸುಮಾರಾದ ಮಾನದಿಗೆನ್ ಪಡೆತೇರು ಇತ್ತೆ ಮೇಡಮ್ ಈರು ರಡ್ಡ ಪಾತೆರ ಪನೊಡೊಂದು ಕೇನೊಂದುಲ್ಲ ಮಾತೆರಿಕಲ ಸೊಲ್ಮೆಲ ಪರಶುರಾಮನ ಕೈಕೊಡಲಿಗೆ ಉದಿತಿನಾಡು ಸಾರ ಸತ್ಯಲು ಉಪ್ಪುನ ಬೂದು ಧರ್ಮ ಇತ್ತಿನ ಮಣ್ಣು ಈ ಪೊರ್ಲ ತುಳುನಾಡು ಕಾರ್ಯಕ್ರಮದ ಗುರಿಕಾರ್ ಮೇರೆಗು ಅಂಚನೆ ಸೇರಿದಂಚಿನ ಮಾತ ಬಿನ್ನೆರಿಗಲ ಸೊಲ್ಮೆಲ್ ಸಂದ ಒಂದು ಡಾಕ್ಟರ್ ಮಾಧವ್ ಸರಿಂಬೇರು ತುಳುನಾಡು ವೆಬಿನರ್ಡು ಬಿನ್ನೆರಾತ್ ಪಾಲು ಪಡೆಯುಡು ಪಂಡು ಕನ್ನಡ ಕೇನುಂಟು ಅಂಡ ಇಂಕ ಆನಿ ಚೂರು ಮುಜುಗರಾಂಡು ದಾಯ ಪಂಡ ನಮನ ತುಳು ಪ್ರದೇಶಗು ಬೇತೆ ಬೇತೆ ಪಂಡ ಪದ ಪ್ರಯೋಗ ಎಂಕ್ಲ ಪಾತೆರ್ನ ದಾಟಿಲು ಮಾತ ವ್ಯತ್ಯಾಸ ಇಪ್ಪುಂಡು ಉದಾಹರಣೆಗೆ ತೂಂಡ ಸುಳ್ಯ ಪುತ್ತೂರು ಬೆಳ್ತಂಗಡಿ ಕುಡ್ಲ ತಕ್ಲೆನ ತುಳು ಮಸ್ತ್ ವ್ಯತ್ಯಾಸ ಉಂಡು ಅಂಚ ಏನ ಅರಡ ಪಂಡೆ ಅಪ್ಪಗ ಆರು ಎಂಕಾರು ಧೈರ್ಯ ಪಂಡದು ಬಿನ್ನೆರಾತ್ ಬಲೆ ಲೇಸಿಗ ಪಂಡದು ಮೂಕೆಡು ಲೈದಿರು ತುಳುನಾಡಿಟು ತುಳುವೆರೆಗು ತುಳುಟೆ ಮಾಹಿತಿ ಕೊರುಡು ಪನ್ಪಿನ ಸಂಘಟಕನ ಉದ್ದೇಶಗೂ ಸೊಲ್ಮೆಲು ಸಂದ ಒಂದು ತುಳುನಾಡಿಟು ಗೊಬ್ಬುನ ಗೊಬ್ಬುಲೆಗು ತುಳುನಾಡ ಗೊಬ್ಬುಲು ಪಂಡಿತು ಎಂಕ್ಲ ಪನ್ಪುನ ಜೋಕುಲೆಡ್ತು ಪ್ರಾಯ ತಗಲು ಮುಟ್ಟ ಗೊಬ್ಬುನ ಪುದರು ಪೋತಿನ ಮಸ್ತ್ ಗೊಬ್ಬುಲು ಇನಿ ತುಳುನಾಡು ಟುಳ್ಳೋ ಇಂದಿತ ಬಗ್ಗೆ ಇನ್ನಿತ ಲೇಸಿಡು ಡಾಕ್ಟರ್ ರಾಜೇಂದ್ರ ಪ್ರಸಾದ್ ಎಕ್ಕರ್ ಸರ್ ಬಕ್ಕ ಹರಿಪ್ರಸಾದ್ ಸರ್ ಮಸ್ತ್ ವಿಷಯನ ತೆರಿಪಾತೆರು ತುಳುನಾಡಿಡು ಆನಿ ನಡೆದೊಂದಿತ್ತಿನ ಏತೋ ಗೊಬ್ಬುಲು ಇನಿ ಪುದರುಡು ಮಾತ್ರ ನಮಕ್ ತೋಜೊಂದುಳ್ಳ ಇನಿ ನಮ್ಮ ಹೊಸ ಜಗತ್ತಿಗೆ ಕಾರುದೀತ ನಮ್ಮ ಹಿರಿಯಕ್ಕಲು ಬದುಕುದಿತ್ತಿನ ಏತೋ ಸಂಗತಿಲು ನಮ್ಮ ದಿನನಿತ್ಯದ ಬದುಕುಡು ತೋಜಿತು ಬರ್ಪುಜಿ ತುಳುನಾಡಿದ ಗೊಬ್ಬುಲೆನು ದುಂಬುದ ಪೀಳಿಗೆಗೆ ಎತ್ತಾವನ ಪ್ರಯತ್ನನು ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯ ನನಿಕ್ಲು ಮಲ್ತೊಂದುಲ್ಲರು ಇತ್ಯದ ಆಧುನಿಕ ಕಾಲುಡು ಆನಿತ ಗೊಬ್ಬುಲೆನು ನಮಕ್ ಇನಿತ ನಮ್ಮ ಜೋಕುಲು ಬಾಲೆಲೆಗೆ ತೆರಿಪಾಯರ ಸಮಯ ಇಜ್ಜಿ
ಇತ್ತೆತ ಆಧುನಿಕ ಕಾಲಡು ಆನಿತ ಗೊಬ್ಬುಲು ಆನಿತ ಮಹತ್ವ ಕಲೆಯೊಂದುಳ್ಳ. ಒಂಜಿ ಕಡೆಟ್ ಜೋಕ್ಲೆಗ್ ಗೊಬ್ಬೆರ ಪುರುಸೊತ್ತಿಜ್ಜಿ ನಾನೊಂಜಿ ಕಡೆಟ್ ಗೊಬ್ಬು ನಕ್ಲೆಗ್ಲ ಇತ್ತೆ ಮೊಬೈಲ್ ಬೇತೆ ಬೇತೆ ಆಧುನಿಕ ಗೊಬ್ಬುಲುಲ್ಲ ಅವು ಅತ್ತಂತೆ ಆನಿತ ಪಿರಾಕೃತ ಗೊಬ್ಬುలను ಜೋಕ್ಲೆಗ್ ಪಂಡಿತ ಕೊರಿಯರಲ ನಮಕಿತ್ತೆ ಐತ ಮಾಹಿತಿ ಕೊರತೆ ಉಂಡು. ತುಳುನಾಡು ಸಂಸ್ಕೃತಿ ಸಂಪ್ರದಾಯలను ಒರಿಪಾವೆರಗು ಇನಿತ ಯುವ ಪೀಳಿಗೆ ಒಲವು ತೋಜಾವುಡು. ಅಂಚನೆ ಇಂಚಿತ್ತಿನ ಕಾರ್ಯನು ನಿಕ್ಲು ಮಾತೆರ್ಲ ಒತ್ತು ಸೇರಿಗೆಡು ಮಲ್ಪುನ ಪೆರ್ಮೆದ ಸಂಗತಿ. ಇಂಚಿತ್ತಿನ ಮಹಮಲ್ಲ ಲೇಸಿಡ್ ಪಾಲ್ ಪಡೆಯರ ಇಂಕ್ ಅವಕಾಶ ಕೊರದಿನ ಮಾತ ಸಂಘಟಕರಿಗೂ ಎನ್ನ ಪಾತೆರನ ಆಲಿಸಾಯನ ಮಾತೆರಿಗೆಲ್ಲ ಉಡಲದಿಂಜಿನ ಸೊಲ್ಮೆಲ್ ಸಂದ ಒಂದು ಧನ್ಯವಾದಗಳು. ರಡ್ಡ ಪಾತೆರ ತೆರಿಪಾಯಿನ ಇಕು ಸೊಲ್ಮೆಲ್ ಮ್ಯಾಮ್ ಇರೆಗ್ ಇನಿತಲಿ ಉರ್ಕರ್ಮೆನ ವಯಸ್ಸಾಯಿನಾರು ಉಜಿರೆ ಶ್ರೀ ಧರ್ಮಸ್ಥಳ ಕಾಲೇಜಿದ ಪ್ರಾಚಾರ್ಯರು ಆದಿತ್ಯನ ಇತ್ತೆ ನಿವೃತ್ತ ಜೀವನದ ನಡಪೊಂದಿಪ್ಪುನ ಡಾಕ್ಟರ್ ಎ.ಜೆ. ಜಯರಾಮ್ ಶೆಟ್ಟಿ ಗುರ್ಕರ್ಮೆದ ಮನೆಟ್ ಕಾರ್ಯಕ್ರಮದ ಬಗ್ಗೆ ಪಾತೆರಡು ಪಂದಕೇನೊಂದುಲ್ಲೆ ಪಾತೆರೆಗಳ ಸೊಲ್ಮೆಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಒಡಿಯೂರು ಸಂಸ್ಥಾನದ ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಕುಡ್ಲದ ಬಯ್ಯದ ಕಾಲೇಜ್ ನೆತ್ತ ಸೇರಿಗಡು ನಡಪುನಂಚಿತನ ಗೇನ ಪಲಬುದ ಪರಪು ಎಗ್ಗೆ 127 ತುಳುನಾಡ ಗೊಬ್ಬುಲು ಆನಿ ಎನಿ ಪಂಪುನ ವಿಷಯಡು ಗೇನದ ಪೊಲ್ಲಬು ಕೊರ್ನಚಿತ್ನ ರಾಜೇಂದ್ರ ಪ್ರಸಾದ್ ಎಕ್ಕರ್ ಬರಹಗಾರರು ನಿರೂಪಕರು ಭಾರಿ ಪೊರ್ಲುಡು ನಂಕಿನಿತ್ತ ವಿಷಯಗಳನ್ನು ಪಂಡ್ಯರು ಅರ್ ಬನ್ನಗ ನಮ್ಮ ಎಲ್ಯ ಪ್ರಾಯಡು ಗೊಬ್ಬುಲಿತ್ತನ ಗೊಬ್ಬುಲು ಇತ್ತನಕ ತೋಜೊಂದಿಜ್ಜಿ ನೆಡ್ದವರಾಪನ ಸಮಸ್ಯೆಗಳನ್ನು ಭಾರಿ ಪೊರ್ಲುಡು ಪಂಡ್ಯರು ರಾಜೇಂದ್ರ ಪ್ರಸಾದರಿಗೆ ಸೊಲ್ಮೇಲೆ ಅಂಜನೆ ಮಲ್ಲ ಬಿನ್ನೆರಾದ ಬತ್ತಿನ ಚಿತ್ನ ಪದುವಾ ಕಾಲೇಜಿದ ದೈಹಿಕ ಶಿಕ್ಷಣ ನಿರ್ದೇಶಕರಾಯಿನ ಹರಿಪ್ರಸಾದ್ ಎಲ್ಲ ಭಾರಿ ಪೊರ್ಲುಡು ಎಂಚ ಜೋಕ್ಲಿನ ನಮ್ಮ ಗೊಬ್ಬರ ಅವಕಾಶ ಮಲ್ತು ಕೊರಡು ಪನ್ಪುನೆಲ್ಲ ಪಂಡ್ಯರು ಮಾನದಿಗದ ಬಿನ್ನೆರಾಯನ ಚಿತ್ನ ಸುಳ್ಯದ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಘಟಕದ ನಿರ್ದೇಶಕರಾಯಿನ ಚಿತ್ನ ಶ್ರೀಮತಿ ಲತಾ ಶ್ರೀಲ ಭಾರಿ ಪೊರ್ಲುಡು ಪಂಡ್ಯರು. ಈ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತನ ಚಿತ್ನ ಸಂಧ್ಯಾ ಕಾಲೇಜಿದ ಪ್ರಾಚಾರ್ಯರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿಯರೇ ತುಳುಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂ.ಕೆ. ಎನ್ನ ಭಾರಿ ಪ್ರೀತಿದ ಶಿಷ್ಯಲಂದ್ ಏನನ್ನ ವೇದಿಕೆಗೆ ಕನತ್ತಿನ ಚಿತ್ನ ಎನ್ನ ಶಿಷ್ಯಲಂದ್ ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರೇ ಮಾತ ತುಳು ಅಭಿಮಾನಿಲೆ ನಿಕ್ಲಿಗೆ ಮಾತರೆಗಳ ಸೊಲ್ಮೆಲೆ ಓಲು ಮಂಜೊಟ್ಟಿ ಮರತ ಅಡಿಟು ಪೋನಾಗ ಮಂಜೊಟ್ಟಿನ ತೂಲಾಗ ಇತ್ತೆ ಎಂಕ್ ಭಾರಿ ಖುಷಿ ಆಪುಂಡು ದಾದೊಂದು ಪಂಡ ಆ ಮಂಜೊಟ್ಟಿನ ದೆತ್ತು ಕಿಶಕ್ ಪಾಡಂಬೆ ದಾಯ ಕಿಶಕ್ ಪಾಡಂಬೆ ಅಂತ ಪಂಡ 50 ವರ್ಷದ ದುಂಬು 55 ವರ್ಷದ ದುಂಬು ಆ ಮಂಜೊಟ್ಟಿ ಬೂರ್ನೇನು ಪೂರ ಪೆಚ್ಚಿದ್ದು ಕೆನ್ನೆ ಮಣ್ಣೆ ಗುಬ್ಬಿನ ನೆನಪಾಪುಂಡು ಅಂಡ ಇನಿತ್ತ ಜೋಕುಲೆಗೆ ಆ ಲಗೋರಿ ಆವಡ್ ಜುಬುಲಿ ಆವಡ್ ಕುಟ್ಟಿದೊಣ್ಣೆ ಆವಡ್ ಕಲ್ಲಾಟ ಆವಡ್ ಅತನ್ನ ಪೆತ್ತ ಪಿಲ್ಲಿ ಆವಡ್ ಗೊತ್ತೇ ಇಜ್ಜಿ ಅಂಕ ಮಾತೆರಳು ಗೊತ್ತುಂಡು ನಮ್ಮ ಮಾತ ಎಲ್ಲಿ ಪುನಗ ಮರಕೋತಿ ಗೊಬ್ಬುದ ಪೆತ್ತ ಪಿಲ್ಲಿ ಗೊಬ್ಬುದ ಪಾಲೆಡು ಕೆಸರಡು ವೈಪಾ ಒಂದು ಪೋತ ಜೋಕುಲ್ನ ಗೊಬ್ಬುಲು ಇತ್ತಿಂಡು ಪೊಣ್ಣು ಜೋಕುಲ್ನ ಗೊಬ್ಬುಲು ಇತ್ತಿಂಡು ಅವು ಅತ್ತಂದೆ ಜಾತ್ರೆ ಆಯನ ಅಂಕೊಲೆಡ್ ನಡಪುನ ಚಿತ್ನ ಚೆಂಡಾಟ ಇಪ್ಪು ಭಾರಿ ಪುಗರ್ತೆದ ಪುರಲದ ಚೆಂಡಿಪ್ಪು ಅರ್ಕುಳದ ಚೆಂಡಿಪ್ಪು ಬೇತೆ ಬೇತೆ ದೇವಸ್ಥಾನದ ಜಾತ್ರೆಲ್ಡ್ ನಡಪುನ ಚಿತ್ನ ಚೆಂಡಲಿಪ್ಪು ಕಟೀಲ್ಡ್ ನಡಪುನ ಚಿತ್ನ ತೂಟದಾರ ಇಪ್ಪು ಅತಂಡ ದೇವಸ್ಥಾನದ ಶುದೇಲಿ ಡಿಪ್ಪುನ ಚಿತ್ನ ಶಕ್ತಿ ಕಲ್ಲಲಿಪ್ಪು ಇನ್ನು ಮಾತ ನಮ್ಮ ಮನಸ್ಸದ ನಮ್ಮ ಮನಸ್ಸು ಖುಷಿ ಕೊರ್ರಂಚೆ ಇತ್ತಿನ ಚಿತ್ತ ಬೇತೆ ಬೇತೆ ಗೊಬ್ಬುಲು ಈ ಮಾತ ಗೊಬ್ಬುಲಿಗೆ ದೇವಸ್ಥಾನದ ಸುತ್ತಮುತ್ತ ಗೊಬ್ಬುಲಿಗೆ ಒಂದು ರೀತಿಯ ಧಾರ್ಮಿಕ ನಮ್ಮೊಳ್ಳಿಕೆಲ್ಲ ಒಂದು ಪಂಡ ನಮ್ಮ ಪೂರ್ಣಡು ಗೊಬ್ಬುಡು ಅಂಡ ಇನ್ನು ದಾನೆ ಹತ್ತಿಂದು ಪನ್ಪುನ ಒಂಚೂರು ಒಂದು ನಿಮಿಷ ಚಿಂತನೆ ಮಲ್ತಿಂದ ಆಶ್ಚರ್ಯ ಆಪುಂಡು ನಂಗೆ ಇಲ್ಲೆಡೆಗೆ ಮೂರ್ಖರ್ನ ಪೆಟ್ಟಿಗೆ ಬರ್ತದುಂಡು ಟಿವಿ ಬರ್ತದುಂಡು ಇನಿಕ್ ಅಂಗೈಕ್ ಮಲ್ಲ ಮೂರ್ಖರ್ನ ಪೆಟ್ಟಿಗೆ ಬರ್ತದುಂಡು ಅವು ದಾದೊಂದು ಕೆಂಡ ಮೊಬೈಲ್ ಐತ ಬಗ್ಗೆ ಹರಿಪ್ರಸಾದ್ ಭಾರಿ ರಾಜೇಂದ್ರ ಪ್ರಸಾದ್ ಭಾರಿ ಕೊರ್ಲುಡು ಪಂಡೆರು ಹಲೋ ಅಂಚನೆ ದುಮ್ಮು ನಮ್ಮ ಅಜ್ಜಿಲಡೆಗೆ ಪೋಲಿತ್ತ ಅಜ್ಜಿಲಡೆ ಪೊನ್ನಗೆ ಖುಷಿದಾದ ಬಣ್ಣ ಮಸ್ತು ಜೋಕುಲು ಬರ್ಬೇರು ಮಸ್ತು ಗೊಬ್ಬರ ಹಾಕೊಂಡು ಅಂಡ ನೆನಪುದಿಲ್ಲೆ
ಅಪಘಾತ ಕಾಲಡು ನಮ್ಮ ಅಪ್ಪ ಅಮ್ಮೆ ನಮ್ಮ ಅಜ್ಜ ಅಜ್ಜಿ ನಂಗೆ ಗೊಬ್ಬರ ಮಸ್ತ್ ಅವಕಾಶ ಕೊಡ್ತಾರೆ. ನಮ್ಮಡ ಕೇಂದ್ರಿಜರು ಮಗ ಏತು ಓದಿ ಅಂದ್ ಕೇಂದ್ರಿಜರು ಅಂಡ ಗೊಬ್ಬುಲ ಮಗ ಅಂದ್ ಪನಂದಿರ್ತೇವೆ ಅಂಡ ಇನಿ ನಮ್ಮ ದಾದ ಮಲ್ಪ ಪಂಡ ನಮ್ಮ ಆಶೆ ಆಕಾಂಕ್ಷೆಲ ದಾದ ಉಂಡು ರಾಜೇಂದ್ರ ಪ್ರಸಾದ್ ಬಾರಿ ಪೊರ್ಲುಡು ಪಂಡೇರು ದಯಪಂಡ ಜೋಕುಲಿಗಿತ್ತೆ ಫ್ರೀಡಮ್ ಇಜ್ಜಿ ಜೋಕುಲಿಗೆ ಓದು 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 ಬಂದಾಗ ಸಹಜವಾದ ಜೋಕುಲಿಗೆ ಅಕ್ಕುನ ಆಶೆಲೆದ ಸರಿಯಾದ ಹಕ್ಲಿಗೆ ಗೊಬ್ಬರ ಆವದಿಜ್ಜಿ ಆ ಜೋಕುಲಾಟಿಕೆದ ಆ ಪ್ರಾಯನ ನಮ್ಮ ಒಯ್ತೊಂದುಲ್ಲ ಪಂಪನ ತೋಚುಂಡು ದುಂಬು ನಮ್ಮ ಶಾಲೆಗೆ ಪೋನಾಗ ಏತು ಸರ್ತಿ ಸೋತೊಂದಿತ್ತ ಗೆದ್ದಿನ ಕಡಿಮೆ ಸೋತಿನ ಜಾಸ್ತಿ ಇನಿ ಸೋತನ್ನ ಎಲ್ಲ ಗೆದ್ದುವೆ ಪಂಡದು ಕೂಡ ಗೊಬ್ಬೊಂದಿತ್ತ ಅವು ನಮ್ಮ ಇಡೀ ಇನಿತ್ತ ಬುಳೆಚ್ಚಲಿಗೆ ಮುಖ್ಯ ಕಾರಣ ಆಗ್ತಂಡು ಅಂಡ ಇನ್ನಿತ್ತ ಕಾಲಡು ನಂಗೆ ಮಾತೆರೆಲ್ಲ ಗೊತ್ತುಂಡು ಮಾತ ಹಳ್ಳಿಲೆಡು ಕೆಸರು ಕತ್ತೆ ಹಾಪುಂಡು ಆಟದ ಗೊಬ್ಬುಲು ನಡಪುಂಡು ಒಂದು ಪೂರ ನಮ್ಮ ತುಳುನಾಡದ ದುಂಬುದ ಗೊಬ್ಬುಲಿನ ಪುನರುತ್ಥಾನ ಮಲ್ಪನ ಚಿತ್ನ ಚಟುವಟಿಕೆಗಳು ಆವೊಂದುಂಡು ನಮ್ಮ ಮಾತೆರ್ಲ ತುಳು ಪಾತೆರ್ರೆ ದುಮ್ಮು ಪೀರ ಆಲೋಚನೆ ಮಲ್ಪೆರ ಬಲ್ಲಿ ತುಳು ಪಂಪುನ ನಮ್ಮ ಅಪ್ಪೆ ನಮ್ಮ ಸಂಸ್ಕೃತಿ ಐನು ಒರಿಪಾದ ದುಂಬುದ ಜನಾಂಗಗೂ ಕುರ್ಪುನ ಚಿತ್ತ ಕೆಲಸ ನಮ್ಮ ಮಾತೆರ್ಲ ಮಲ್ಪಡು. ಬಹುಶಃ ನಮ್ಮ ಮಾತೆರ್ಲ ಕೊರೋನಾ ಬತ್ತ ನಡೆದವರ ಈ ಮಾಧ್ಯಮದ ಮೂಲಕ ಈ ಕಾರ್ಯಕ್ರಮ ನಡತ್ತೊಂದು ಭಾರಿ ಖುಷಿತ ಸಂಗತಿ ಪಂಡ 125 ವಾರಲೆಡು 125 ವಿಷಯದ ಬಗ್ಗೆ ಸಂಘಟಕರು ಕಾರ್ಯಕ್ರಮನು ನಡಪಡಾದೇರು ಅಂಚಾದ ವಿಶೇಷವಾದ ಈ ಕಾರ್ಯಕ್ರಮ ನಡಪಡಾಯನ ಚಿತ್ನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತುಳು ಅಧ್ಯಯನ ಪೀಠ ಅಂಚನೆ ಸಂಯೋಜಕರು ಬೊಕ್ಕ ಸಂಧ್ಯಾ ಕಾಲೇಜಿನ ಪ್ರಾಚಾರ್ಯರು ಬೊಕ್ಕ ಒಡಿಯೂರು ಸಂಸ್ಥಾನದ ತುಳು ಅಧ್ಯಯನ ಪೀಠ ಅಂಚನೆ ನಮ್ಮ ತುಳು ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನ ಚಿತ್ನ ಡಾಕ್ಟರ್ ಮಾಧವರು ಭಾರಿ ಶ್ರಮಟ್ಟು 125 ವಾರಲೆಡು ಈ ಕಾರ್ಯಕ್ರಮ ನಡಪಡಾದ ಕೊರ್ಲಿಕ್ಕೆ ವಿಶೇಷವಾದ ಆರೆಗೆ ಅಭಿನಂದನೆ ಸಲ್ಲಿಸಾವೆ ಸೊಲ್ಮೆಲೆಯನ್ನು ಸಲ್ಲಿಸಾವೆ ಬೊಕ್ಕ ಈ ಕಾರ್ಯಕ್ರಮದ ಸಂಯೋಜಕರಾಯನ ಶ್ರೀಮತಿ ವೇದ ಅಸ್ಮಿತಾ ಅಂಚನೆ ಶ್ರೀ ಪ್ರಸಾದ್ ಅಂಚನ್ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಗೇನದ ಪೊಲ್ಲಬು ಕೊರ್ನಂಚಿತ್ನ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಮಲ್ಲ ಬಿನ್ನೆರಾದ್ ಬತ್ತನ ಹರಿಪ್ರಸಾದ್ ಅಂಚನೆ ಮಾನಾಧಿಕದ ಬಿನ್ನರಾಯನ ಶ್ರೀಮತಿ ಲತಾಶ್ರೀ ಮಕ್ಕಳಿಗೆ ಮಾತ್ರೆಗಳ ಸೊಲ್ಮೇಲ್ ಪಂಡದ ಎಂಕ ಅವಕಾಶ ಮಲ್ತು ಕೊರ್ನಂಚಿತ್ನ ಎನ್ನ ಸನ್ಮಿತ್ರರಾಯನ ಚಿತ್ನ ಡಾಕ್ಟರ್ ಮಾಧವ್ MK ಅರೆಗಳ ಸೊಲ್ಮೇಲಿನ ಸಲ್ಲಿಸಾದು ಎನ್ನ ಪಾತಿರನು ಪ್ರೀತಿಡಿಕೆ ಎಂದನ ಮಕ್ಕಳಿಗೆ ಮಾತ್ರೆಗಳ ಎನ್ನ ಸೊಲ್ಮೇಲೆ ಗುರ್ಕರ್ಮೆನ ಮನೆಟ್ ಕಾರ್ಯಕ್ರಮದ ಬಗ್ಗೆ ತೆರಿಪೈನೇಕ್ ಸೊಲ್ಮೇಲು ಸಾರಿ ರೇಗು ಏರೆಗಾಂಡಲ ಪ್ರಶ್ನೆಗೇನು ರಿತ್ತನಕೇನೂಲಿ ಇತ್ತೆ ನಮ್ಮ ಈ ಕಾರ್ಯಕ್ರಮದ ಅಕೇರಿಗೂ ಎತ್ತದ ಇತ್ತೆ ಮಾತೆರೆಗ್ಲ ಸೊಲ್ಮೆ ಸಂದವುನ ಪೊರ್ತು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲೇನ ಒಟ್ಟು ಸೇರಿಗೆಡು ನಡತಿನ ಗೇನ ಪೊಲಬುದ ಪರಪು ಎಗ್ಗೆ 127 ಈ ಕಾರ್ಯಕ್ರಮದ ಇನಿತ ಗುರ್ಕರ್ಮೆನ ಮರೆಟ್ಟು ಕುಲ್ದು ಪಾತಿರಿನ ಡಾಕ್ಟರ್ ಎ ಜಯಕುಮಾರ ಶೆಟ್ಟಿ ಮೇರೆಗು ಸೊಲ್ಮೇಲು ಅಂಚೆನೆ ಗೇನದ ಪೊಲಬು ಕೊರಿನ ಶ್ರೀ ರಾಜೇಂದ್ರ ಪ್ರಸಾದ್ ಎಕ್ಕರ್ ಮೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಮಲ್ಲ ವಿನ್ನೆರಾಯಿನ ಹರಿಪ್ರಸಾದ್ ಪದುವ ಮೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಮಾನಾದಿಗೆದ ಬಿನ್ನೆರಾದ್ ಶ್ರೀಮತಿ ಲತಾ ಶ್ರೀ ಸುಪ್ರೀತ್ ಮೊಂಟಡ್ಕ ಮೆರೆಗ್ಲ ಸೊಲ್ಮೇಲು ಅಂಚನೆ ನಮ್ಮ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲೆರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮ್ಯಾಮ್ ಬೊಕ್ಕ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಸರ್ ಇರೆಗ್ಲ ಸೊಲ್ಮೇಲು ಮೂಲು ಸೇರಿನ ಮಾತ ಬಾಂಧವರೆಗ್ಲ ಸೊಲ್ಮೇಲು.